ಕನ್ಯಾಪುರವರ ನಿಲಯ ಪ್ರಖಂಡ ಜರ ಶಿವರ ಸಾರ ಮಂತ್ರ ಸ್ಥಾಪಿತ ಮಂಗಲ ಕಲಯ ಆ ಶಿವರ ಸಾರ ಮಂತ್ರ ಸ್ಥಾಪಿತ ಮಂಗಲ ಕಲಯ ಸಾರ ಕಪಿತ್ತ ಫಲೋ ರಸ ಭುಂಜಗ ಸಾರ ಕಪಿತ್ತ ಫಲೋ ರಸ ಭುಂಜಗ ಧೀರ ಲಕ್ಷ್ಮೀ ನಾರಾಯಣ ಸಖಸುತ ಸಾರ ಕಪಿತ್ತ ಫಲೋ ರಸ ಭುಂಜಗ ಧೀರ ಲಕ್ಷ್ಮೀ ನಾರಾಯಣ ಸಾರ ಕಪಿತ್ತ ಫಲೋ ರಸ ಭುಂಜಗ ಧೀರ ಲಕ್ಷ್ಮೀ ನಾರಾಯಣ ಸಖಸುತ ವಾರಣ ವದನ ತ್ರೈಲೋಕ್ಯ ಸುಮೋಹನ ವಾರಣ ವದನ ವಾರಣಾಸ್ಯ ವರದಾಯಕ ಸನ್ನುತ ನಾರದಾದಿ ಮುನಿ ವಂದಿತ ಪದಯುಗ ವಾರಣ ವದನ ಪೆರಗಡಲಿಡು ಕಂಡನೇ ನಾರಾಯಣ ದೇವರಿಲ ಹರ್ಸುಡು ಸಿರಿದಿನ ಭಕ್ತರೇನ ನಡುಡಾರು ಮನೋಡು ನಾರಾಯಣ ದೇವರು ಆದಿಮಾಯೆ ಏಪಲ ಕಾಪುಲಪ್ಪ ಸೃಷ್ಟಿ ಸ್ಥಿತಿ ಲಯ ಈ ಮೂರು ಮೂಜಿ ಕೆಲಸನು ಮಲ್ಪೆರಬೋಡದು ಮೂಜಿ ಮೂರ್ತಿಲಾಯನ ಎಂಕ್ಲೆನು ಆದಿಮಾಯಾದೇವಿ ಸೃಷ್ಟಿ ಮಲ್ತೆರು ಆರ್ನ ಆಜ್ಞೆನು ಪಾಲನೆ ಮಲ್ತೊಂದು ಎಂಕ್ಲು ಮೂವೇರ್ಲ ಎಂಕ್ಲೆಗ್ ಮೂವೇರಿಗೆ ಕೊರ್ನಂಚಿನ ಕೆಲಸನು ಎಂಕ್ಲೆಗ್ ತೀರ್ಲೆಕ್ಕ ಎಂಕ್ಲು ಮಲ್ತೊಂದು ಬತ್ತ ಪಾಲನೆ ಮಲ್ಪನಂಚಿನ ಯಾನು ವೈಕುಂಠಲೋಕ ಇಂದೆನು ನಿರ್ಮಾಣ ಮಲ್ತದು ಮೂಲು ಎಡ್ಡೆಡುಲ್ಲೆ ಎನ್ನ ಅರಸದಿ ಲಕ್ಷ್ಮೀದೇವಿ ಸಂಪತ್ತಿಗೂ ಆಲ್ ಅಧಿದೇವತೆ ಇಪ್ಪಣಂಚಿನ ಲೋಕಾಂಡ ಈ ಪೇರ್ದ ಕಡಲು ಐಟ್ ಆದಿಶೇಷೆ ಎನ್ನ ಹಾಸಿಗೆ ಆದಿಶೇಷನ ಮಿತ್ತು ಜೆತ್ತೊಂಡು ಲಕ್ಷ್ಮಿಡ ಸೇವೆ ಮನ್ಪಾವೊಂದು ಪೊರ್ಲಕಂಠದ ಈ ವೈಕುಂಠ ಲೋಕಡು ಯಾನು ಏಪಲ ಇಪ್ಪುನಾಯಿ ಕೇವಲ ಸುಖನೆ ಎನ್ನ ಮನಸ್ಸದ ನೆಮ್ಮದಿಯೇ ಎನ್ನ ಲಕ್ಷ್ಯ ಅತ್ತು ಲೋಕನು ಕಾಪಡಾಯಿನ ಮಲ್ಲ ಜವಾಬ್ದಾರಿ ಎನ್ನ ಇಪ್ಪುಂಡು ಐಕೋಸ್ಕರ ದುಷ್ಟರು ಲೋಕಡು ಹೆಚ್ಚಾನಗ ಅಪಾಪಗ ಅಕ್ಲಿನ ನಿಗ್ರಹ ಮನ್ಪೆರಬೋಡದು ಯಾನು ಕೆಲವು ಅವತಾರನ್ಲ ಎತ್ತದೆ ಇಂದೆಡ್ದುಂಬು ಪತ್ತು ಅವತಾರನು ಯಾನು ಮಲ್ತದು ಮುಗಿತ್ತೆ ಆಂಡ ಎಂಕ್ ಆ ಒಂಜಿ ಅವತಾರಗು ಆ ಒಂಜಿ ಲೋಕದ ಎಡ್ಡೆಗು ಬೋಡದು ಏತು ಶ್ರಮ ಏತು ಕಷ್ಟ ಇಂದು ಯಾನು ವಿನಿಯೋಗಿಸಾಂಡಲ ಎಂಕ್ ಯಾವುಜಿ ಸದ್ಯ ಇತ್ತ ಕಲಿಯುಗನು ದೃಷ್ಟಿಸಾಂಡ ವಿಚಿತ್ರನೇ ಆಶ್ಚರ್ಯನೇ ಆ ಒಂದುಂಡು ಧರ್ಮನೇ ತಾಂಡವ ನೃತ್ಯ ಮಲ್ತೊಂದುಂಡು ನೆತ್ತ ಪರಿಹಾರ ಎಂಚಿನ ಎಂಚಿನ ಅಂದು ಆಲೋಚನೆ ಮಲ್ತೊಂದಿತ್ತಿನಡೆಗು ಅಬ್ಬಾ ಮೇಯ್ಪೂರ ಬೆಗರಿಯರ ಸುರುವಾಂಡು ಮುಂಡದ ಬೆಗರನು ಸೀಂಟದು ದಕ್ವೆ ತುಕ ಆ ಕೈತಲು ತೋಜ್ಜೇರು ಬಂಜಿದ ಬಡವು ಎಂಕ್ ಉಂತಿಯರ್ನೇ ಪೂಜಿ ಆ ಓ ಅಂಚಿಡ್ದೊಂಜಿ ಬಲ್ಪು ತೋಜಂದುಂಡತ್ತ ಸರಿ ಆಡೆಗೆ ಪೋಪೆ ತೂಕೋ ಎನ್ನ ಬಂಜಿದ ಬಡವು ಎಂಕ್ ಬಿಟ್ರ ಅಂಚಿನ ಸಮಸ್ಯೆ ಪರಿಹಾರ ಪುಣೋಂದು ಓಹೋ ಹೋ ಹೋ ಯಾರು ಸ್ವಾಮಿ ಏನನ್ನು ತೂದು ತೆಲ್ತೊಂದೇ ಉಲ್ಲಾರು ಈರೇನು ತೂನಾಗ ಎನ್ನ ರಡ್ಡು ಕೈಲ ವಂಜಾತನು ಎನ್ನ ತರೆ ತಗ್ಗೊಂದುಂಡು ಈರೆಗೆ ಕೈ ಮುಗಿಯೊಂಡೆ ಯಾರು ಯಾರು ಎನ್ನ ಜನ್ಮ ಏರೆಡ್ದಾಂಡು ಯಾನು ಮನ್ಪಡಾಯಿನ ಕೆಲಸದಾದ ಎನ್ನ ಜನ್ಮಗೂ ಕಾರಣರು ಯಾರು ನೀನು ಪೂರ ಪನ್ವರೋ ನಿನ್ನನ್ನು ಸೃಷ್ಟಿ ಮಲ್ತಿನಾಯೇ ಯಾನೆ ಅಂದೇ ಐಕ್ ಮಸ್ತ್ ಕಾರಣ ಉಂಡು ಆಂಡ ಪನ್ಪು ನಡೆದು ದುಂಬು ನಿಕ್ ಬಡವ ಪಂಡತ್ತ ಸಾಧ್ಯ ಅಂದ ಅನುಗ್ರಹ ಮಲ್ತೆ ಸುರೂಟ್ ಅವೇನು ಶವನ ಮಲ್ತೋನು ಸರಿ ಅಂಡತ ಇತ್ತ ನೆಮ್ಮದಿ ಆಂಡು ನಿನ್ನಡ ಮಸ್ತ್ ಕಾರ್ಯ ಉಂಡು ದಾದವು ಕೇನ್ವಾನಾ ಓಹೋ ಕಾರ್ಯ ಉಂಡು ಲೋಕುಡು ಕಾರ್ಯ ಉಂಡು ಲೋಕೊಡೆಚ್ಚದ ಬೀರಡುಲ ಮದಯೇರ್ದು ಮನ್ಪುನ ಬುಡಿದಿಯ ಬೂದಿ ದುಃಖುಡುಲಗ ಕ್ರೌರ್ಯಡನ ಬುಡಿದಿಯ ಬೂದಿ ದುಃಖುಡುಲ ಬೂರಳು ತುಳುವ ನಾಡಿಡು ಊರ್ದ ಕುಳುಸು ಕೊಡಿ ಪೆರಗು ತುಳುವ ನಾಡಿಡು ಊರ್ದ ಕುಳು ಸುಕೋಟಿ ಪೆರಗು ಪಂಜುರ್ಲಿ ನಿನಲ ಸೃಷ್ಟಿ ಮಲ್ತೆಯ ತುಳುವ ನಾಡಿಡು ಊರ್ದ ಕುಳುಸು ಕೊಡಿ ಪೆರಗಿ ಪಂಜುರ್ಲಿ ನಿನಲ ಸೃಷ್ಟಿ ಮಲ್ತೆಯ ಪೋಲ ಭೂಮಿಗಳ ಪಂಜುರ್ಲಿ ಮಗ ಎನ್ನ ಬೆಗರಡೆ ಈ ಪುಟ್ಟಿನಾಯಿ ಓಹೋ ಐಡ್ದಾತ್ರ ಯಾನು ನಿನ್ನ ಅಮ್ಮೆ ನಿಕ್ಕು ಪುದರ್ದಿಯೋಡಾಯನ ಎನ್ನ ಕರ್ತವ್ಯ ಅತ್ತ ನಿನ್ನ ಆಕೃತಿ ಪಂಜದಲ ಕೈತು ನಡೆದತ್ರ ನಿಕ್ಕು ಪಂಜುರ್ಲಿ ಪಂಪಿನ ಪುದರ್ದೀತೆ ನಿನ್ನ ಕೆಲಸದಾದ ಗೊತ್ತುಂಡ ಇತ್ತನೇ ಪರಶುರಾಮ ಸೃಷ್ಟಿಗೆ ಪೋಡು ಅಲ್ಪ ಈ ಆರಾಧನನು ಕೈಕೊನೊಂದು ಇಪ್ಪೊಡು ಜನಕುಲನು ಎಡ್ಡೆ ಮಲ್ಪೊಡು ದಾಯ ಗೊತ್ತುಂಡ ಈ ದೇಶ ಬಾರಿ ವಿಸ್ತಾರವಾದುಂಡು ಒಂಜೊಂಜಿ ಜನಾಂಗಡು ಒಂಜೊಂಜಿ ನಮನದ ಆರಾಧನೆ ರೂಢಿಡುಂಡು ತುಳುನಾಡಿಡು ಅಕಲ್ನ ಸಂಸ್ಕೃತಿದ ಲೆಕ್ಕ ಅಕಲು ಭೂತಾರಾಧನೆ ಮಲ್ತೊಂದುಲ್ಲೇರು ಅಪಗ ಈ ಭೂತ ಅದು ಪೋಂಡ ನಿನ್ನ ನಕಲು ನಮ್ಮುಂಡ ಆ ಭಕ್ತರನ್ನ ಇಷ್ಟಾರ್ಥನ ನಿಕ್ಕ ಈಡೇರಿಸಾಯರ ಆಪುಂಡು ಅಂಚನೆ ದುಷ್ಟರನ್ನ ಸರ್ವನಾಶ ನಿಕ್ಕ ಮನ್ಪೆರ ಆಪುಂಡು ತುಳುನಾಡಿಡು ಧರ್ಮನು ಉದ್ಧಾರ ಮನ್ಪೆರ ಬೋಡಾದು ನಿನ್ನನ್ನು ಕಡಪಡೋಡು ಪಂಡದು ಸೃಷ್ಟಿ ಮಲ್ತೆ ಈ ಮನ್ಪಡಾಯಿನ ಆತೆ ಪೋಲ ಎಡ್ಡೆ ಅಲ್ಲ ನಿಕ್ಕ ಎಡ್ಡೆ ಅವಾಡು ಸಂತೋಷ ಭೂಲೋಕಗು ಜಪ್ಪೆ ಜಾಗದ ಭೂತಗೆ ಪೋಯಿನ ಸರಾಗ ಸಂದನೆ ಆ ಜಾಗದ ಭೂತಗೆ ಪೋಯಿನ ಸಂತಸನೆ ಜಾಗ ಭೂಲೋಕಗೂ ಜತ್ತದು ಬತ್ತೆ ಯಾನು ಪೋಯಿನವು ಪೂರ ಎಂಕ್ ಮರ್ಯಾದೆ ತಿಕ್ಕೊಂಡು ಏನನ್ನು ತೂಯಿನಂಚಿನ ಜನಕ್ಕೂ ಪೂರ ಒವ್ವಾ ಒಂಜಿ ಶಕ್ತಿ ಒಂದು ನೇನು ನಮ್ಮಂದು ಬತ್ತನ ಎಂಕುಲ ಆಶೆ ಪೂರ ನಡಪುಂದು ಭರವಸೆ ಇತ್ತದು ಏನನ್ನು ನಂಬುವಂದು ಪಂಡೇರು ಮಾಡಗಟ್ಟಾಬೋ ನೇಮ ಕರ್ಪಂದು ಪಂಡೇರು ಭಾರೀ ಸಂತೋಷ ಆಂಡು ಏತೋ ಪುಣ್ಯಕ್ಷೇತ್ರಗೂ ಪೋಯೆ ನಂಬುನಕ್ಲಿಗೆ ಇಂಬು ಕೊರಿಯೆ ಅಕ್ಲನ ಆ ಇಚ್ಛೆ ಆದೊಂಡು ಐನು ಪೂರ ನಡಪಾದು ಕೊರಿಯೆ ಸರಿ ಆಂಡ ಒಂಜಿ ಆಶೆ ಅರ್ತಿಪಾಡಿ ಎಂದು ಬಂಪನ ಒಂಜಿ ಊರುಂಡಿಗೆ ಅಲ್ಪದ ಅರಸೆ ಜತ್ತಣ್ಣಾಳ್ವೆಗೆ ಆ ಊರಿಗೂ ಪೋದು ಆಯಗೆ ರಾತ್ರಿದ ಬರ್ತು ಕನಟ್ಟು ಏನನ್ನು ನಮ್ಮಂದು ಬರಡು ಮಾಡಕಟ್ಟಾವಡೊಂದು ಆಗ ಕನಟ್ಟು ತೋಜಾದು ಐನು ಪೂರ ತೆರಿಪಾಬೆ ಆ ಊರಿಗೂ ಪೋಪೆ ದೂಕೋ ಅರ್ತಿಪಾಡಿದ ಆಳ್ವ ಜತನೆಯ ವಿಶಾಲವಾಯನಂಚಿನ ಈ ತುಳುನಾಡುಡೆ ಸಂಪದ್ಭರಿತವಾಯನಂಚಿನ ಊರ್ಲೇ ಕೆಲವು ಮಾತ್ರ ಆಂಡದಾನ ಮಲ್ಪೆರೆ ಸಾಧ್ಯ ಉಂಡು. ಆ ಸಂಪತ್ತನ ಬರ ಒರಿಪ ಒಂದು ಉತ್ತಮ ರೀತಿ ಅರಸ್ವಾದ ಆಳ್ನಕ್ಲು ಕೆಲವು ಜನಕ್ಲು ಮಾತ್ರ. ಕಾರ್ಲದ ಭೈರವೇರು, ಮೂಡಬಿದ್ರದ ಚೌಟೆರು, ವೇಣೂರ್ದ ಅಜಿಲೆರು ಕೈ ಎಣಿಕೆದ ಜನಕ್ಲು ಮಾತ್ರ. ಆಂಡ ನಮಲ ಒಂಜಿ ಲೆಕ್ಕೋಗ ದಿಕ್ಕದ ನಾಂದು ಅರ್ತಿ ಪಾಡಿದ ಜತ್ತನ್ನಾಳ್ವೇರು ಬಂಡ 10 ಬಾಯಿ ಪುಗರೊಂದುಂಡು. ದಾಯಿ ನಮ್ಮ ಮಲ್ತನಂಚಿನ ಎಡ್ಡೆ ಬೇಲೆಗೆ ದಿಕ್ಕದ ನಂಚಿನ ಪುದರ ಒಬ್ಬರ ಸತ್ಯಾದಿಗೆ ಧರ್ಮಿಷ್ಠೆ ಎಂದು ಪಂಪನೇನೆ ಕೇಣ್ಣಗ ಮನಸ್ಸು ದಿಂಜಿದು ಬರ್ಪುಂಡು. ಮನಸ್ಸು ದಿಂಜಿನ ಯಾವಂಡ ಆ ಊರ್ದಕ್ಲೇನ ಪುರ ಕ್ರಮಟ್ಟು ತೂವಡತ್ತ ಐಕ್ ಬೋಡದು ಊರುಡೆ ಪುರ ತಿರುಗೊಂದು ಬರ್ತದೆ. ವಿಶ್ರಾಂತಿ ಪಡೆಪಣಂಚಿನ ಪೊರ್ತು ಕೋಡೆ ನಡತನಂಚಿನ ಘಟನೆಲ್ಲ ಈ ಪೊರ್ತು ಎನ್ನೆಂದುಲ್ಲ ಯಾನ ಪಂಜುರುಳಿ ದೈವ ಬರ್ತದೆ ಕಣ್ಣುಗು ತುವೇರ ದಿಕ್ಕಂಡು ಬಾಲೇ ನಿನ್ನ ಊರು ಎಡ್ಡೆ ಆವಡನಾಂಡ ಏನನ್ನ ನಂಬೊಂದು ಬಲ ಬಂಗಾರದ ಮಾಡನ್ನು ಕಟ್ಟದು ಏನನ್ನ ನಂಬಿ ಅಂದಾಂಡ ನಿಕ್ಕ ಇಂಬು ಕೊರ್ಪೆ ಆಂದ ಪಣ್ಣ ಪಾತೆರ ಸುಳ್ಳೇರ ಸಾಧ್ಯಂಡ ಭೂತದ ಇಡೆಗೆ ಬತ್ತನು ಅವಿನ ಯಾನ ಚಿಂತನೆ ಮಲ್ಪೊಡು ಧರ್ಮಿಷ್ಠ ಏನಂಚಿನ ಯಾನ ಇತ್ತನಂಚಿನ ಊರಿಗೆ ಬತ್ತದು ಧರ್ಮನೋರಿಪ್ಪದು ಕೊರ್ಪೆ ಏನನ್ನ ನಮ್ಮೊಂದು ಬಲ ಭೂತದ ಪಾತೆರ ಅವಿನ ವಿಮರ್ಶೆ ಮಲ್ಪೆರ ಬಲ್ಲಿ ಎಂಚಿನ ನ್ಯಾವಡು ಈ ಸತ್ಯ ವಿಷಯವನ್ನು ಬುಡೆದಿರ ಪನೋಡು ದಾಯಿ ಬುಡೆದಿರ ಪನೋಡು ಬುಡೆದಿರೆ ಕೇಂದ್ರದೆ ಮಾತ ಬೇಲೆ ಯಾನ ಮಲ್ಪೆ ಎಂದತ್ತು ಆಲ್ಲ ಒಂಜಿ ಪಾಲು ನೆಟ್ಟು ದೇತೋ ನೋಡು ಎಡ್ಡೆ ಬೇಲೆತ್ತ ಐಕ್ ಬುಡೆದಿಲ್ಲೆಪ್ಪೆ ಮದಿರೆಗೆ ಸ್ವಾಮಿ ಕೇನೋಡಿ ಒಂಜಿ ಪಾತೆರ ಪಳ್ಳೆ ಕೋಡದ ದಿನಟ್ಟು ನಡತನಂಚಿನ ಕನತ್ತ ಸತ್ ವಿಷಯ ನಡ ತೆರಿಪಾವಡಂದೆತ್ತಿನ ಯಾನು ಅಂದೆ ಪಂಜುರುಳಿ ದೈವ ಕನಟ್ಟು ಬತ್ತದು ನಮ್ಮ ಈ ಊರು ನೆಲೆ ಆಪೆಂದು ಪಣ್ಣ ಪಾತೆರ ನೆಲೆ ಆಪೆಂದು ಪಣ್ಣಡೆಗೆ ಅಂಚನೆ ಬುಡ್ರ ಆಪುಂಡ ಬಂಗಾರದ ಮಾಡೋನು ಕಟ್ಟದು ಕೊಡೋಣ ತೀರ್ಮಾನ ಜ್ಞಾನ ಬೈದೆ ಆಂಡ ನಿನ್ನ ಅಭಿಪ್ರಾಯ ಕೇನಂದೆ ಮುಂದುವರಿನ ಸರಿಯತ್ತು ಪಂಡದು ನಿನ್ನಡೆ ಕೇನೊಡ್ದುಲ್ಲೆ ನಿನ್ನಡೆ ಕೇಣ್ ನಡೆದು ಬೊಕ್ಕ ಸಬಿಟ್ಟು ಪನೊಡ್ದುಲ್ಲೆ ತಾನೇ ನಿನ್ನ ಅಭಿಪ್ರಾಯ ಪಂಜುರ್ಲಿನ ನಮ್ಮನೆನಾ ಅಂದೆ ಪ್ರಾಣೇಶ್ವರಕ್ಕೆ ನೀ ಭೂತರಾಧನೆ ಹೇನ ಆಚಾರಯತೆ ಹೀನಾಚಾರೋ ಅತಿ. ಪಯ ಪೊಟ್ಟಿಯೇ ಪ್ರಾಣೇಶ್ವರಗಿನಿ ಭೂತಾರಾಧನೆ ಹೀನಯದಾರೋ ಅತೆ ಆ ಅರಸುಳೆ ಮದಿರೆಗೆ ಈರೆಗ್ ಕನೊಟ್ಟು ಪಂಜುರ್ಲಿ ತೋಜಿದ ಬತ್ತೇನಾ ಐನ ಆರಾಧನೆ ಮಲ್ಪುಗವಾನ್ ಒನ್ಪಾರು ಹಿಂಕ ಪಂಡಿನ ಪಾತೆರ ನಡಪವಡತ್ತ ತೀನಿ ಮುಟ್ಟ ಇರ್ನ ಪಾತ್ರನ ಯಾನ್ ಅತ್ತೊಂದು ಪಂಡಿನ ಅಲತ್ತು ಇಜ್ಜಿ ಕೇನೇಟು ಸಂತೋಷ ಅಂಡ್ ಅಂದ್ I ಕೊಂಜಿ ಪಾತ್ರ ಪಂಡ್ರು ಬೇನ ದಾನೆ ಇಂಕದನ್ನ ಐಟಾ ತೊಂಜಿ ಹಿತ ಅಂದು ತೋಜ್ಜಪ್ಪ ದಾದಿಕೋ ದಾಯಗ ಬಂಡ ಅವು ಮಾಂತ ನಮ್ಮಲ್ಲೇ ಕೊಂದಕ್ಳಿಗೆ ಪಂಡಿನ ಕೆಲಸ ಅತ್ತವು ದಾಯೆ ಎಡ್ಡೆ ಬರವು ಸರವು ತೆರಿನಕ್ಲು ವಿಶೇಷವಾದ ಬುದ್ಧಿತ್ನಕ್ಲು ಸಂಸ್ಕಾರವಂತೇರು ದೇವೆರು ನಂಬುವೇರು ದೇವೆರು ಪಣಪುರ ಒಂಜಿ ಉಂಡು ಐನು ನಂಬುಗ ಬುಕ ಈ ಪಂಜುರ್ಲಿ ಈ ಬೊಬ್ಬರಿಯೇ ಆ ಭೂತ ಈ ಭೂತ ಇನ್ನು ಮಾತೆ ಇಂಚಿನ ಅವು ದೇವರನ್ನ ಕೆಲಸದಕ್ಳು ಚಾಕ್ರಿದಕ್ಳು ಏರಂಡ್ಲ ಚಾಕ್ರಿದಕ್ಲೆ ನಂಬುವೇರ ಯಜಮಾನನ ನಂಬುವೇರ ಯಜಮಾನನ ನಂಬುದಿಪ್ಪನಕ್ಲು ಉಳ್ಳೇರು ಆಂಡ ಚಾಕ್ರಿದಾಯನ ತೀರ್ತಿಪ್ಪನ ಚಾಕ್ರಿದಾಯ ಇಪ್ಪೇತ ಐಕ ಮಾತ ಮೂಢ ನಂಬಿಕೆ ಅಂತ ಬುದಾರ್ ಎಂಕೈಟ್ ಒಂಜಿ ಮಾತ ಆತ ವಿಶ್ವಾಸ ಇಜ್ಜಿ ಐಡ್ದಾತ್ರ ನಂಬುನೆ ಬೊಡಿಚ ಅಂತ ತೋಜುಂಡು ನಿನ್ನ ಅಭಿಪ್ರಾಯ ಅಂಚನ ಎನ್ನ ಮನಸ್ಸ ಅಂಚ ಇನಿ ಮುಟ್ಟ ನಿನ್ನ ಪಾತೆರನ್ನ ದಂಟದ ನಡತದಿಜ್ಜಿ ಎಂಕೈಟು ವಿಶ್ವಾಸ ಅಲ್ಲ ಇದ್ದಿ ವಿಶ್ವಾಸ ಇಜ್ಜ ಈ ನಂಬಂದನ ಭೂತ ಯಾಂದಯ ನಂಬುಡು ನಮ್ಮ ಸಮಪಾಲು ಮಲ್ತೊನ್ನಕ್ಲತ್ತ ಆತೆ ಇನಿತ ದಿನೊಟ್ಟು ಈ ಬಣ್ಣ ಪಾತೆರುಗಿ ಯಾನ್ ತರೆದಗ್ಗವೆ ಭೂತ ನಂಬನ ಬೊಡ್ಚಿನ ನಿನ್ನ ಪಾತೆ ಪಾಡು ಬತ್ತನ ಭೂತ ಎಂಚ ಬೋಪುಣ ಎಂಚನೇ ಪಾಡು ಬುಡ್ಲೇನು ಯಾರೋ ದನಿಕಲ ಅನ್ನಂಬೆ ದಾದಯ್ಯ ಈ ಕಾಂತೊಟ್ಟುಡು ಏತೋ ವರ್ಷದಿಂಚ ಆಡಳಿತ ಮಲ್ತೊಂದುಲ್ಲ ಅಂದು ನಿಕ್ಕು ಗೊತ್ತುಂಡು ಚೇ ಎಂಕು ಗೊತ್ತು ಜಾ ಇತ್ತೆ ಓಡೆಗೆತ್ತುಂಡು ಕತೆ ಓಡೆ ಮುಟ್ಟುಂಡು ಆ ಮರಕ್ಕಡ ಬುಡ್ದ ವೀರ ಬೆರ್ಗಡೆ ಬತ್ತದು ಅಯ್ ದಾನೆ ಮಲ್ತಿ ನಾಲು ಬೊಟ್ಟಿ ಎಂಕು ಮಾತರನ ಎಂಕಲ ನಂಕ ಮಾತ ಮಾತೆರಗಲ ದಾನೆ ಅಂಡು ನಂಕು ಸೋಲಾಂಡು ಸೋಲ ಆಯ್ಜಾ ನನ್ನ ಮೂಲು ಉಂತೋಲ್ಯಾ ನನ್ನ ಮೂಲು ಉಂತುಗ ಏರು ಏನು ಉಂತುವೆ ಈ ಉಂತಿ ಬೆಟ್ಟಕ್ಕೆ ಮುಲ್ಪ ವ್ಯವಸ್ಥಾಪನಂಬೆ ಬೊಚ್ಚಂಚಣ್ಣ ನಮ್ಮ ರಡ್ಡಿಯನಲ್ಲ ಉಂತುಗ ಮೂಲೆ ಎಂಚ ಎಂಕೊಂಜಿ ಇಲ್ಲುಂಡು ಅವಳು ಕುಲ್ಲೋಣ್ ಕಣ ಈ ವಾನ ರಮಣಿ ಮಾರಾಯ ಊರ್ದ ಅರಸಾದು ಮೆರೆ ಹೊಂದಿತ್ತನ ಈ ರವಿ ಮಾರಲೆ ನಾನು ಎಂಚ ಪೊಡಸುಲೆ ಕೈ ಪೊಡುನ ನಿನ್ನ ಅಂದಾಜಿ ಎನ್ನೊಟ್ಟಿಗೆ ಉಂತುಂಡ ಅಂಚೇನೆ ಆಪುಂಡು ರವಿ ಮಾರಲೆಂದು ಅಂಡ ಮರಲೆಂದು ಎಣ್ಯಾನ ಬಜಿ ಮರಲೆ ಆಯರವಲ್ಲಿ ಐಕ ದಾನೆ ಮಲ್ಪುನಿತ್ತೆ ಅಂಚಣ್ಣ ಅರ್ಧ ಅರ್ಧ ಮರಲೇನಾ ಅಂಚತ್ ಬಜಿ ಮಾರ್ಲೆ ಆಯರವಲ್ಲಿ ರವಿ ಮಾರಲೆ ಆಯೆ ಮಾರ್ಲೆ ಅದೇ ಬದುಕೋಡು ದಾನೆ ಅಲ್ಪುನಿ ದಾನೆ ಮಲ್ಪುನಿ ಒಂಜಿ ಬೇಲೆ ಅಲ್ಪುಗ ಇಂಚ ಮಲ್ಪುಗಣ ಎಂಚ ನಮ್ಮ ಮುಟ್ಟದ ಯಾರಲ್ಲ ಊರ್ದ ಅರಸುನಕ್ಲು ಇತ್ತೆರ್ನಾಂಡ ಅಕಲ ಎಲ್ಲಡೆ ಪೋದು ಆ ಅರಸುಗು ವಿಷ ಬಾಡ್ದು ಆ ನರಮನೆಯನ್ನು ದೆತ್ತದು ನಮ್ಮ ಅಲ್ಪ ಬದುಕುಲೋನು ಗಣಂಚಿ ದಾನೆ ಅಲ್ಲ ಮಲ್ತದು ಕುಲೋ ನೋಡುಂದತ್ತ ನಿನ್ನ ಅಟ್ಟನೆ ಅಂದು ಸೀದಾ ಸಾದಿ ಉಂಡು ಸೀದಾ ಸಾದಿ ಉಂಡ ಎಂಚ ಎಂಚನ ನಮರ್ದು ಬಲಿಷ್ಠನವರಿಯನ್ನು ನಮ್ಮ ಪತ್ತದು ನಂಕ್ ಏರು ಅನ್ಯಾಯ ಮಲ್ತದೇನೋ ಆನು ಸೋಪಂಡ ದಾನೆ ದನಿಕಲೆ ನಮ್ಮನೇ ಬಲಿಷ್ಠರು ನಮ್ಮರ್ದು ಬಲಿಷ್ಠರು ಏರಪ್ಪ ಒರಿ ಉಲ್ಲೆಯ ಏರು ಅರ್ತಿಪಾಡಿ ಗೊತ್ತುಂಡ ಅಂದು ಅವಳು ಏರಿಪ್ಪುನಿ ಇರ್ನ ಬಾವೆ ಬಾವೆತ್ತು ನೀರು ಬಾವೆ ಬಾವೆ ಎನ್ನ ಕೆನ ಕಂಡನಿ ಅಂದು ಏನರ್ದು ಬಲಿಷ್ಠ ಅತ್ತೆಯ ಅಂದು ಬನ್ಲೆಕ ಇತ ನಮ್ಮ ದಾನ ಅಲ್ಪುನಿ ದಾನೆ ಅಲ್ಪುನಿ ಸೀದಾ ಅಡಿಗೆ ಪೋಪುನಿ ಪೊದು ವಿಷಯ ಪನ್ಪುನಿ ಸಹಾಯ ಕೊರೊಂದು ಕೇವನ್ನಿ ಕೊರಾಯರ ಬಾವಾಗ ಬಾವನ ಬಲ ಪಕ್ಕಿಗೆ ರೆಕ್ಕೆದ ಬಲತ್ತೆ ಜಾರೋ ಒನ್ನ ಯಾನು ಪೋಪುನಿ ಅತ್ತು ಬಕ ಈ ಪೋದು ಪನ್ಪನ ಯಾನು ನಂದು ಚಿ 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 ದಾನೆ ಯಾನು ಇರ್ನ ಕೆಲಸದ ಯಾನು ಬೋದು ಪಣ್ಣಂಡ ಎನ್ನ ಪಾತೆರಗು ಬೆಲೆ ತಿಕ್ಕೋ ಪಾತೆರನೆ ಉಂಡತ್ತ ಎಂಚಿನ ಹಾಲು ಓದಲ್ಲಿ ಹಾಲು ಮಗ ಹೋದ್ರೆ ಮಜ್ಜಿಗೆ ಮಧ್ಯಮ ತಾನು ಸಾಯ್ಬೇಕು ಸ್ವರ್ಗ ಪಡಿಬೇಕು ನಿನ್ನ ಕರ್ಮ ಒಂಜಿಲ ಬಡ್ಚಿ ಯಾನು ಬೋಪೆ ಈ ಮೂಲ ಕೊಲ್ಲು ದನಿಕಲೆ ಯಾನ್ಲ ಬರ್ಪೆಲ್ಲ ಹೌದಾ ಅಯ್ಯ ಪಂಡ ಈ ರೀತಿ ಅಂದೆ ಯಾನಿಜ್ಜಿ ಯಾನಿಜ್ಜಿ ಅಂದೆ ಈರುಂಡೋ ಉಂಡು ಉಂಡು ಯಾನಿಜ್ಜ ಅಂದೆ ಈ ಇಜ್ಜ ಇಜ್ಜಿ ಈ ಇಜ್ಜಿಂಡಲ್ಲ ಯಾನು ಇಪ್ಪುವೆ ದನಿಕಲೆ ಈರು ಸೂ ಯಾನು ಗಾಳಿ ಒಟ್ಟು ಗಂಡನೆ ಪೊರ್ಲತ್ತೆ ನಿನ್ನ ಹಣೆ ಬರ ಹೆಂಗ್ ಗೊತ್ತುಂಡು ಮಾನು ಈತನಟ ಬೆಂತಾನ ಸರಿಟ್ ಒಲ್ತು ಬೆಗರ ಸಿಂಟಂದೆ ದಿನ ದೆಪ್ಪುನೈ ಅತ್ತ ಅದು ಎಂಕ್ಲ ಬೋರ್ಡ್ ಬನ್ ದಾಯಿ ದಾನಲ್ಲ ಬೇಜಾರಾನಗ ಏರ ಸಮಾಧಾನ ಅಲ್ಪುನೈ ಯಾನೆತ್ತೆ ಮಂಡೆ ಬೆಚ್ಚಗು ಯಾನುಲ್ಲೆ ಮರ್ದು ಪೋಯ ಪೋಯ್ ಬಾವಾ ಆ ಏರ್ ಬಾವಾ ಬತ್ತಿನ ಬಾವನಲ ತೂದುಲ ತೆರೆದಿದೆ ಕೊಡುವ ಲೆತ್ತಿದೆ ಕೊಲ್ಲಿದೆ ಕೈ ಮುಳುಗೇರುವೆ ಬತ್ತಿನ ಕಾರನು ತೆರೆ ಪಾವುಡನು ಬತ್ತಿನ ಬಾವನಲ ತೂದುಲ ತೆರೆದಿದೆ ಕೊಡುವ ಬಾವಂದು ಎಡ್ಡೆ ಬತ್ತನ ಬೊರ್ತುಗೆ ತೆಲಿತಂದು ಬತ್ತರ ಬಾವ ಅಂದು ಕೇಂಡಿ ಬೆಟ್ಟಿಗೆ ಮುಗುಳು ತೆಲಿಕೆಡು ಅರಮನೆ ತುಲೈ ಬರ್ಪಣಾರಿ ಇನಿತ ದಿನಟ್ಟು ಅರಮನೆಗೆ ಕಾರ್ದಿಡ್ನಗನೆ ತರಗಂತ ಬಾಡೊಂದುಲ್ಲಾರು ಮೋಣೆ ಬಾಡ ಒಂದುಲ್ಲಾರು ದಾನೆ ಇರ್ನ ಸಂತೋಷಗು ಭಂಗ ಬತ್ತನು ಬಾವಾ ಮಾತ ಸಂತೋಷ ಸಮಾಧಾನ ಇತ್ತಂಡತ್ತ ಅಂದೆ ಮನಸ್ಸಿಗೆ ಸುಖ ಅಜ್ಜಿಗೆ ದಾಯಜ್ಜಿ ಮೋನೆಡೆಂಚ ತೆಲಿಕೆ ಬರು ಬನ್ಲಿಗೆ ದಾಯ ದಾಯ ಸಂತೋಷ ಅಜ್ಜಿ ಕಾರಣ ಉಂಡು ದಾದಂದು ತೆರಿಬೋದು ಪನೊಡು ಬಾವೋ ಆಯಿನ ಆದು ಪೂಂಡು தெரிವ ಆಯಿನ ಆದು ಪೂಂಡು தெரிವ ಮೋದೋಡು ದಿನ ಕರಿಯರಗಿದೆ ಜೋಡು ಮೋದೋಡು ದಿನ ಕರಿಯರಗಿದೆ ಜೋಡು ಸಾದಿಯದ್ದಾತೇನೆ ಅದೊಂದು ಎದಿರು ದದಪ್ಪ ನೋಡು ಬಾವ ಆಯಿನ ಅದು ಪೋಂಡು தெரிವ ಬಾವಾ ದಾನೆ ಬಾವಾ ಮರಕ್ಕಡ ಬೂಡುದೆಗೆ ಬೀರ ಪೆರ್ಗಡೆಗೆ ಹಾ ತಪ್ಪುಜ್ಜಂದ ಎನ್ನ ಊರ್ದ ಮಿತ್ತು ದಾಳಿ ಮಲ್ತದು ಲಡ ಹಿಡಿಯ ನಾನು ಸೋಪಾಯಿ ಬಾವಾ ದಾನ ನ್ಯಾಯದ ಅಂತ ಐತಾರೆ ಪೆಟ್ಟಿಗೆ ಬತ್ತೇನೋ ಅಂದು ದಾದೆ ಗಾದಿಪ್ಪೊಂದು ವಿಮರ್ಶೆ ಮಲ್ತು ಇರು ಏನಕ್ಕೇನ್ಯಾರ ಪುರುಸತ್ತೆ ಕೊರ್ತುಜಿ ಅಯ್ಯೋ ದೇವರೇ ಬಾವಾ ಮಂಡೆ ಬೆಚ್ಚನ ಬುಡಿ ಐತ ಪರಿಹಾರ ಯಾನ್ ಮಲ್ಪೊಲಿ ವೀರ ಬೆರ್ಗಡೆ ಯಾನ್ ಬೆಟ್ಟಿಗೆ ಬೋದ ಆಯನ ಸರಿಯಾದ ವಿಮರ್ಶೆ ಮಲ್ತು ಸರಿಯಾದ ಈರೆ ಊರು ತಿಕ್ಕು ಬೆಲಕ್ಕೆ ಯಾನ್ ಮಲ್ಪೆ ಸಮಾಧಾನ ಮೂಲೆ ಇಪ್ಪಲೆ ಯಾರು ಬಿದ್ದಾಡುವೆ ಯಾರು ಬಿದ್ದಾಡುವೆ ಅರಸುಳೆ ಒಂಚೂರು ಅಂತಲೇ ಮದಿರೆಗೆ ಓ ಒಂತೆ ಒಂತೆ ಎನ್ನರಾಯರೇ ಕೇರಿ ಗುಣತ ವಂತೆ ಜಾತರನುಲು ದೇವರ ಒಂತೆ ಏರಿ ಬಾಬುನವುಲು ತಂದೊರಲಗೋದು ಹೆಂಗು ಒಂತೆ ಯಾಕಿದಾಯ ಊರನಂತೊದಿಂಚ ಕೆಲ್ಪವನೇ ಒಂದೇ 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 ಎನ್ನರಾಯರ ಸ್ವಾಮಿ ದಾನೆ ಈರು ಲಡಾಯಿಗೆ ಬಿದಾಡಿಯರನ್ನು ತೋಜುಂಡು ಅಂದೆ ಯಾನ್ ಅಡ್ಡ ಬತ್ತೆಂದು ಬೇಜಾರು ಮಲ್ಪಡಿ ಇಜ್ಜಪ್ಪ ಬುಡದಿ ಬಂಡದು ಅಧಿಕಾರಡು ಅಹಂಕಾರಡು ಪಣಪುನ ಪಾತಿರತ್ತು ಕೈ ಮುಗಿದು ತಗ್ಗದು ಬಗ್ಗದು ನಟ್ಟೋನವೆ ದಾದಾ ಈರು ಲಡಾಯಿಗೆ ಪೊಪ್ಪುನೆ ಬೊಡಿಚಾ ಅಂದು ಬೊಡಿಚೀನು ಮಣಪೆ ಕಂಡಣೆನ ಬಿರಿಸೆಂದು ಬಣ್ಣೊಂದು ಇಪ್ಪಡ ನೆಂಚಿನ ಈ ಅಂಕದ ಕಲಕಿನಿ ಪೆಟ್ಟುಗಂದು ಬಿದ್ದಾಡ್ನಾಗ ಕೋಪಣ ಸರಿಯತ್ತಂದು ನಿನ್ನ ಬಾಯಿಡ್ದು ಬರ್ರ ಬಲ್ಲಿತ್ತಿನ ದಾನ ಇಂಕ ಬೊಡಿಚಿಂದು ತೋಜುಂಡು ತುಲೆ ದಾದೇಕೋ ಕಾರಣ ಈತೆ ಯಾನ್ ಬಂಜಿನಾಳತ್ತೆ ಅಂದು ಎನ್ನ ಮನಸ್ಸಿಗೆ ದಾನ ಸಮಾಧಾನ ಇಜ್ಜಿ ಎಂಚಿನ ಆಪುಂಡು ಲಡಾಯಿ ಅತ್ತೆ ಐಕಾದ್ರೆ ಪೋಡಿಗೆ ಆಪುಂಡು ಎನ್ನ ಮನಸ್ಸು ಬೊಡಿಚಿಂದು ಮಣಪುಂಡು ಬಂಜಿನಾಳ ಏನಂಚಿನ ಕೆಂಚಿನಾಳ ಬಯಕೆ ಇತ್ತಂದ ಈಡೇರಿಸಾವಡ ಎನ್ನ ಕರ್ತವ್ಯ ಓ ಪೆಟ್ಟಿಗೆ ಬಿದ್ದಾಡ್ನಂಚಿನ ಏನನ್ ಈ ತಡೆತದು ಪಯಾರ ಬಲ್ಲಿ ಬಣ್ಣ ಬಯಕೆನ ಈ ದೀವಣ್ಣಂದ ಐನ್ ಈಡೇರ್ಸಾರೆ ನಡೆದು ತೀರಂದು ದಯಪಂಡ ಯಾನೊಂಜಿ ಬಿರಿಸೆ ಅದು ತುಳುನಾಡೊಂಜ ಆಣಾದ ಮೇರೆ ಯಾನ್ ಅವಲ ತಂದೆ ನಿನ್ನ ಮೆಗ್ಗಿ ಎನ್ನ ಬತ್ತ ಪಣ್ಣಂಚಿನ ಪೊರ್ತುಗು ಆಯನ ಮಾನ ರಕ್ಷಣೆ ಮಲ್ಪನಾಂಡ ಎನ್ನ ಮಾನನ ಒರಿಪಾಣ್ಲೇಕ ಅಂಚಾದಿಪ್ಪನಾಗೆ ಪೆಟ್ಟಿಗೆ ಪೋಪಣ ತೀರ್ಮಾನ ಏಪ ಮಲ್ತದೇನಾ ಅವು ಖಂಡಿತ ಪೋಪೇನೆ ಪೋಪಾರ ಅಂದ್ ಆನೆ ಪಣಪುನು ಇಂದ ಆನೆ ನಿನ್ನ ಪಾತಿರ್ನಿ ಯಾನ್ ನಡಪಾದು ಗೊತ್ತೆ ಇನ್ನಿಲ್ಲ ನಿನ್ನಡ ಮನ್ಪೇನ ಆನಿ ಎಂಚ ಪಾತ್ರ ನಡಪದ ಗೊರ್ತೇನ ಅಂಚೆ ಇನಿ ನಡ ಪೇರ ಸಾಧ್ಯಜಿ ಇನಿ ಆನ ಪೆಟ್ಟಿಗೆ ಪಿದಾರ್ದಾತ್ರೆ ಪೋಪೇನ ಅಕ್ಕೆ ಓ ಯಾನು ಓ ಮೆಗಿನಾ ಅಂದು ರವಿವರ್ಮ ಕತೆ ಅಂಡತ್ತ ದಾರಪ್ಪ ಬಾವೆ ಲಡಾಯಿಗೆ ಬೋದಿತ್ತೇರು ಹಾ ಎಂಚ ಪನ್ಪುಣ ಈಸಯ ತಾಯಿ ಬಜನ ಅಲ್ಪ ಲಡಾಯಿಗೆ ಪೋಯಿನವಳು ಲಡೆಯಾಂಡಿಗೆ ಲಡೆಯಾಂಡ ಲಡೆಯಾದ ಬಾವೆರು ಅವಳು ಸೆರೆಮನೆಟ್ಟು ಬೂರಿಯರಿಗೆ ಸೆರೆಮನೆಟ್ಟು ಬೂರಿಯರಿಗೆ ಸೋತೇರಾ ಸೋತೇರಿಗೆ ಇನ್ನ ಯಜಮಾನ್ಟ್ರೆನವಳು ಕಟ್ಟಿದು ಕೋಣೆದೊಲೈ ಪಾಡಿಯರಕ್ಕೆ ಅಯ್ಯೋ ಸೆರೆಮನೆಟ್ಟು ಪಾಡಿಯರಾ ಅಂದಕ್ಕೆ ದೇವರೇ ದೇವರೇ ಆತತ್ತು ನಾನೊಂದು ವಿಷಯ ತಾನೆಪ್ಪ ಇತ್ತ ಈರ್ನ ಸುದ್ದಿ ಆಗತಿಕ್ಕದು ನಿನಗೆ ಎರೆಗು ಜಾರು ಬಂಡೆ ನಡ ಇತ್ತ ಬೀರ ಬೇರುಗಡೆ ಮಲ್ಲ ಪುಣ್ಣ ಮರಲೆಗೆ ಈರು ಪೊರ್ಲುದ ಪುಣ್ಣದಲ್ಲ ಗೊತ್ತಾತನಿಗೆ ಇತ್ತ ಆರೇನು ಬಾವೆರೇನು ಸೆರೆಟು ಬಾಡಿನ ಮಾತ್ರ ಅತ್ತು ಈರೆಲ್ಲ ಹೋಯ್ತೊಂದು ಬಾಬು ನಟ್ಟ ನಡುಲ್ಲೇರಿಗೆ ಅಯ್ಯೋ ದೇವರೇ ಅಕ್ಕೆ ಈರು ಬಂಜಿನಾರತ್ತೆ ಅಂದಪ್ಪ ಈರ್ನ ಈರು ಪೆತ್ತುನ ಬಾಳೆಡ್ದು ಆ ನರಮನೆಗೆ ತಾನೆಲ್ಲ ತೊಂದರೆ ಆಯ್ಟ್ರು ಬಂಡದು ಈರೆಲ್ಲ ಈರ್ನ ಬಾಳೆಲ್ಲ ಮುಗಿ ಪೋಡು ಬಂಡದು ಕತ್ತಿ ಬತ್ತೊಂದು ಬೆರಿ ಬತ್ತೊಂದು ಬಲ್ಡೊಂದುಲ್ಲೇ ಅಯ್ಯೋ ದೇವರೇ ಯಾನು ಬದುಕೋನು ಸಾಧಿ ಎಂಚ ಯಾನು ದಾನ ಮಲ್ಪನು ಅಕ್ಕೆ ಅರಮನೆನು ಬುಡ್ದು ಓಲಾನ್ಲ ಈ ಊರೇ ಬುಡ್ದು ಎಡ್ಡೆ ಒಂತೆ ದಿನಕ್ಕೂ ಒಂತೆ ದಿನ ಯಾನು ತೂವನ್ವೆ ಆತೊಂಜಿ ಮಲ್ಪುಯಿ ಆ ಎಂಚಣ್ಣ ಬದುಕೊಡತ್ತ ಅಂದು ಇಲ್ಲಿನ ಮಾತ ತೂವಣ್ಣ ಜಾಗ್ರತೆ ನಿಕ್ಕ ಬುಡ್ದು ಕೊರ್ಪೆ ಯಾನುಲ್ಲೆ ಯಾ ಬರ್ಪೆ ಓಡಾಡ ಬುದು ತೆಂಗುವೆ ಇರು ಪೋಲೆಮ್ಮ ಯಾರೋ ಅಣ್ಣ ಎಂಚ ಪೊರ್ಲಾದನೆ ಸೂತ್ರ ಬಂಡಂದು ಅವ ಎಂಚಣ್ಣ ಕಣ್ಣೀರು ಉಚ್ಚು ಸೈಯರೆ ಬಲ್ಲಿ ಕೋಲು ಪೊಲಿಯರೆ ಬಲ್ಲಿ ಅತ್ತ ಅಂದ್ ಅಕ್ಕೆಲ್ಲ ಬದುಕೊಡು ಆತಿ ನಮಲ ಮೇರೆ ಓಡು ಆತಿ ಮಲೆ ಖಂಡನಿ ಅವಲಿತನಲ್ಲಿ ಊರದೆ ಹೌದು ಅತ್ತ ಇಲ್ಲೊಲ್ಲೆ ಅಲ್ಲೊಲ್ಲೆ ಸಾಯಿ ನಮನೆ ಎನ್ನ ತರೆಟ್ಟು ದೇವಿರೇ ಬರೇನ ಬರವೇ ಅನುಭವಿ ಕೊಡುವುದಾನೆ ಮಲ್ಪನು ಅರಸುಳು ಲಡಾಯಿ ಬಿದಣ್ಣಗ ಪೋಡ್ಚಿ ಬಿಂದು ಬಂಡೆ ಕೇಂಡಿಜರು ಪೋಯರು ಲಡಾಯಿಡು ಸೋತೆರು ಸೆರೆಮನೆಟ್ಟು ಬೂರಿಯರು ದೇವರೇನೆ ಬಂಜಿನಾಲು ಯಾನು ಬದುಕೊಡತ್ತ ಬಂಜಿರುತ್ತನ ಜೋಕ್ಲೇನು ಒರಿಪೋಡತ್ತ ಐಕು ಬೋಡಾದ ಅರಮನೆ ಬುಡಿಯೇ ಕಾಡುಗು ಬತ್ತೆ ಈ ಕಾಡುಡು ರಡ್ಡು ಜೋಕ್ಲಿಗೂ ಜನ್ಮ ಕೊರಿಯೇ ಅಮರು ಜೋಕುಳು ಪೊರ್ಲು ಉಳ್ಳ ಅಂಡ ಆ ಜೋಕ್ಲಿಗೆ ಜೆಪ್ಪೆರ ತೊಟ್ಟಿಲಿಜ್ಜಿ ಪರಿಯರ ಪೇರಿಜ್ಜಿ ತುದೆತ ನೀರೇ ಪೇರು ಭೂಮಿಯೇ ಆಸೆಗೆ ದೇವರೇನೆ ಎಂಚ ಈ ಜೋಕ್ಲಿ ನಾನು ಸಾಂಕೊಡು ಒಂಜಿ ಆಣು ಒಂಜಿ ಪೊಣ್ಣು ಇಪ್ಪಾಡು ದೇವರು ಕೊರನ ಸಂಪತ್ತೊಂದು ಎಣ್ಣುವೆ ಆಂಡ ಏನು ಒರ್ತಿ ಬತ್ತಿನೆತ್ತು ಬನ್ನ ಗೊರ್ತಿ ಕೆಲಸ ಆಲೆನ ಎತ್ತೊಂದು ಬರ್ತದೆ ಎನ್ನು ಒಂಜಿ ಬಾಲೆನು ಆಳೆ ಕೈಟ್ಟು ಸಾಂಕ್ಯರ ಅಂದು ಕೊರತೆ ಅಂಚೆ ತಟ್ಟೊಂದು ಓಳೆನೋ ಕಾಡುಗೆ ಅಂಚಿ ಪೋಯಲು ತೋಜುಂಡು ಆ ಎಂಚಿನ ಶಬ್ದಕ್ಕೇನುಂಡು ಓ ಏರೋ ಕಾಡುಗೆ ಬೋಂಟೆಗೆ ಬತ್ತಿನ ತೋಜುಂಡು ಮೃಗಕ್ಕಳು ಮಾತ್ರ ಅಂಚಿಂಚಿ ಬಲಿಪೋ ಬೊಬ್ಬೆಕೇನುಂಡು ದೇವರೇ ದೇವರೇ ಹಾ ಇನ್ನೆಂಚಿನ ಕತೆಗೆ ಅಯ್ಯೋ ದೇವರೇ ಮೂಲು ಬತ್ತು ತುಂಡ ಎನ್ನೊಟ್ಟು ಬತ್ತನ ಕೆಲಸ ಅಲ್ಲ ಸೈತು ಬುರುದಳೆ ಮೆಟ್ಟು ಮಾತ ಗಾಯ ಉಂಡು ನೆತ್ತರಿ ಜಪ್ಪುಂಡು ವಾ ಪಿಲಿಯೋ ಪಂಜಿಯೋ ಕಿರಿದು ಪಾಡುಪ್ಪುಡು ಅಲ್ಲ ಪೋಯಲು ಆ ಬಾಲೆ ಒಡೆ ಬೊಂಡೋ ದಾನೆ ಎನ್ನವು ಅಲ್ಲನ ಕೈಟೂತನ ಬಾಲೆ ಏರುಗೊಂಡ ಏರ ಬದುಕುಂಡ ಸೈತುಂಡ ದೇವರಿಗೇ ಗೊತ್ತು ನಾನು ಒಂಜಿ ಬಾಲೆ ಉಪ್ಪುನು ಐನಾಡ್ಲ ಒರಿಪಾವಡು ಬದುಕಾವಡು ದಾನೆ ಮಲ್ಪುನ್ಯಾನು ಓಡೆ ಪೋಡು ಎಂಚ ಬದುಕೊಡು ದೇವರೇ ದೇವರೇ ಹಣ ಈ ಕಾರಡು ಉಪ್ಪುನ ಸಮತ್ತು ಓಡಾಡ್ಲ ಪೋಡು ಎಂಚಾಡ್ಲ ಬದುಕೊಡು ದುಂಬು ದುಂಬು ಬತ್ತೆ ಬತ್ತೆ ಆ ಒಂಜಿ ಇಲ್ಲು ತೋಜುಂಡು ಊರದಕ್ಲಿಡ ಕೇಂಡ ಆ ಇಲ್ಲಡುಪ್ಪುನು ಗಂಗೆ ಪಣಪುನು ಬಿರುವೆಗೆ ಹೆಡ್ಡೆಂದ ನಾಯಿಗೆ ಏರೇ ಆವಡು ಹೆಂಗೆ ಬದುಕೊಡತ್ತ ಆ ಇಲ್ಲು ಪೊಗ್ಗುವೆ ಅಕ್ಲಿಡ ಒಂಜಿ ಆಶ್ರಯ ಕೇಳುವೆ ತುಕಾ ರಾಜ ಕಾಲಸ್ಯ ಕಾರಣಂ ಪಂಡದು ತೆರಿನಕಲ್ನ ಪಾತೆರ ಒಂಜಿ ಊರುಡು ಕಾಲಕಾಲಗು ಬರ್ಸ ಬತ್ತದು ಬುಳೆ ಸಲೆ ದಿಂಜೋಡಂಡ ಆ ಊರದ ಅರಸು ಐಕ್ ಕಾರಣಯಾದಿಪ್ಪೆಗೆ ಆ ಊರದ ಅರಸು ಎಡ್ಡೆಂತರ ನರಮಾಣಿ ಅಂದು ನಂಡ ಆ ಕಾಲಕಾಲಗು ಬರ್ಪುಂಚಿನಂಚಿನ ಬರ್ಸ ಅಂಚನೆ ಬುಳೆ ಸಲೆ ಐಕ್ ವಾರೀತಿದ ತೊಂದರೆಲ ಆ ಪೂಜಿಗೆ ಅಪಗ ಯಾನ ಎಡ್ಡೆಂತರ ನರಮಾಣಿ ಪನ್ಪುಣಿಕ್ ಎನ್ನ ನಾಡದ ಪ್ರಕೃತಿಯೇ ಮೂಕ ಸಾಕ್ಷಿ ಕೇವಲ ಅರಸುವಾದ ಮೆರೆಂಡೆಯ ಒಂದು ಸಂಸಾರಲ ಎಂಕೊಂಜಿ ಉಂಡತ್ತ ಈ ಬಗ್ಗೆ ಆಲೋಚನೆ ಮನ್ಪುನಗ ಎಂಕ್ ಬಾರಿ ತರೆಬೆಚ್ಚಾವೊಂದುಂಡು. ಅರಸುವಾದಿ ಯಾನು ನೆಮ್ಮದಿಡುಲ್ಲೆ. ಮರಕಡ ಬೂಡುದ ವೀರ ಪೆರ್ಗಡೆ ಬಂಡ ದೇವರಂಚಿನ ನರಮಾಣಿಂದು ಮಾತೆರ್ಲ ಪುಗರಂದುಳ್ಳೇರು. ಆಂಡ ಬಾರಿ ಬೇಜಾರದ ವಿಷಯ ಎಂಕ್ ಜೋಕುಲಿಜ್ಜಾಂಡ್ ಬುಡದಿಲ ತೀರ್ದು ಪೋಯಾಲು. ಆಂಡ ಒಂಜಿ ಸಂಗತಿ ಆತಂಡು. ಕೆಲವು ವರ್ಷ ಹಿಡ್ದು ದುಂಬು ಕಾಡುಗು ಬೋಂಟೆಗೆಂದು ಪೋಯಿನಕುಲು ಒಂಜಿ ಬಾಲೆನು ಲೆತೊಂಬೈದೆರು. ಪೊಣ್ಣು ಬಾಲೆ ಬತ್ತಿನಂಚಿನ ಬಾಲನು ದೇವೇರನ ಪ್ರಸಾದ ಪಂಡದು ಆ ಬಾಲೆಗು ಪದುಮಲಾ ಪನ್ಪಿನ ಪುದರ್ದಿದು ಮೋಕಿಡ್ ಸಾಂಕೊಂದುಲ್ಲೆ. ಬಾಲೆ ಬುಳೆದು ಮಲ್ಲೆ ಒಂದು ಎಡ್ಡೆ ತೆಲ್ತೊಂದು ನಲ್ತೊಂದು ಸಂತೋಷಡುಲ್ಲಾಲು. ಯಾರೋ ದನಿಕಳೆ ಇತ್ತ ನಮ್ಮನೆ ಕಾರ್ಬಾರ್ ನಮನೆ ನಮನ ತೋಟಡು ನಮ ಕೈ ಬೀಜಿಂಡ ಏರೈ ಕೆಣ್ಣೆ ಕೆಣ್ಣೆ ಏರು ಅತ್ತ ಬಾವಿ ಅವಲು ಸೆರೆಟ್ಟು ಬೂರ್ದೇರು ಆತೆ ಅಕ್ಕೆ ಪೋಯಿನಾಲು ಓಲು ಎಂಚಿನೆಕ್ ತಿನಸಾತಲ ಏರೇ ಗೊತ್ತು ಅಂದ್ ಅಂಚಾದು ಇತ್ತತುಲ ಜವಣೆಯಾನು ಅಂದ್ ವಿಲಾಸ ವಂಡ ಎಂಚಿನ ವಿಲಾಸ ವಂಡ ಎಂಚಿನ ರಸಿಕತನ ಅಂದ್ ಕುಸಾಲ್ ಅಂದ್ ಅತ್ತ ಮಾತಾ ಸಂಪತ್ತಿಪ್ಪುನಗ ಶರೀರದ ಸಂಪತ್ತು ದಿಂಜಿದಿಪ್ಪುನಗ ಪನಿ ಕುಸಾಲ ಮಲ್ತಂಡ ತಪ್ಪುದಾನೆ ಆತೆ ಅತ್ತ ಅಂದ್ ಅಂದಂಬೆ ಓ ಕಾಡ್ಗ ಬೋಯ ಕಾಡುಗೆ ದಾಯ ದನಿಕಲೆ ಒಂಜಿ ವಿಹಾರ ಅಂದಾಯ್ಕೆ ಬುದಾರ ಮಲ್ಲ ಶಬ್ದೋಡು ಒಣ ವಿಹಾರ ಸಾಯ್ ಗೊತ್ತಾಯ್ತಾ ಈ ಬರಪನ ಓ ವರ್ಕ ಪೋಪನೆ ತಂಜಣ್ಣ ಪೋಯ್ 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 ತೂಕ ಮರಸದಿನಿಲ ರೂಪ ಪದುಮಲ ಏರು ಜೌವನಡಿ ಪೊಣ್ಣುಲ ಎನ್ನನು ತೂನಗ ಮುಕ್ಲೆಗೊಂಜಿ ಕುಸಾಲ ಲಕ್ಕೊಣೆನೆ ಮುಕ್ಲೆ ನಲಿಪೆರ ಸುರುಮಲ್ತೇರು ಮಾರಸ ತಿಡ್ದುಲ ರೂಪದಾಲು ಪದುಮಲೆ ಪಂಡದು ಉಂದಲ ಒಂಜಿ ಸೌಭಾಗ್ಯನೇ ಅತ್ತ ಎಂಕ್. ಎನ್ನ ಅಪ್ಪಾಜಿ ವೀರ ಪೆರ್ಗಡೆ ಮರಕಡೆ ಬೂಡುದಾರು ಆಂಡ ಯಾನು ಎಂಚ ತಿಕ್ಕದನೆ ಅನ್ಪುನ ವಿಷಯವನ್ನು ಪೂರ ತೆರಿಪಾದಿರಿಂಕ್. ಜೋಕುಲಿ ಜಾಂದನಾರಿನ ಇಲ್ಲಿನ ಬೆಳಗಾಯರ ಬತ್ತನ ಯಾನು ಸಂತೋಷಡು ಈ ಇಲ್ಲಿದ ಉಲಾಯಿಲ ಪಿದಯಿಲ ಊರುಗುಲ ಮಾತೆರೆಗಳ ತೆಲಿಪುನ ತೆಲಿಕೆಯನ್ನು ಕೊರುಪನ ಒಂಜಿ ಪೊಣ್ಣು ಮಗಳಾದುಳ್ಳೆ ಉಂದೆನ್ನ ಭಾಗ್ಯ. ಅಂಚಾದೆ ಮುಕುಲು ಮಾಂತೆರ್ಲ ಎನ್ನ ಸುತ್ತ ಉಂತದು ಎನ್ನ ಸಕಿಲು ಇಂಚ ಪಂಡದು ಪಾತೆರ್ದು ತೆಲ್ತದು ಪದ ಬನ್ನಗ ಯಾನ್ಲ ಮನಿಪಂದಕುಲುನ ಸರಿಯತ್ತು ಒಂಜಿ ನೀರಿಡಬಹುದು ಗೊಬ್ಬದ ಬತ್ತಂಡ ದಾನೆ ಎಂದು ತೋಜುಂಡು. ಅಂಚನೆ ಮುಟ್ಟೈತನ ತಾರಗು ಪೋದು ಮೀದು ಪೂಲೆನ ಮಾತ ಕೊಯ್ಯೊಂದು ಬರ್ಪೆ ಪೋಪೆಂಚಿಗೆ ಜಾರೋ ಅರಸುಲೆ ಓಡೆಗೆತ್ಯವನು ಇಂದೇ ಒಂಜಿ ಕಾಡದ ಬುಡೆಟ್ ಒಂಜಿ ಪೂತ ತೋಟಕ್ಕೆ ಬತ್ತು ಮುಟ್ಟ್ಯ ಸುದೆಗಡತ್ತ ಸುದೆಗಡತ್ತ ಪಿರ ತಿರ್ಗದು ತುಲ ಹ್ಮ್ ಆ ಸುದೆತ್ತ ಬರೀಟ್ ತಿರ್ತು ಪುಡೇಟ್ ಅಂದೆ ಎಂಚಿನ ತೋಜು ನೀವು ಕೆಲವು ಸೀರೆಲು ಮಾತ ತೋಜುವ ಎಂಚಿನ ಅರ್ಧದಾಜಿಡ್ದು ನಾವು ತೂತದು ನಾವು ನರಮ್ಮನೆ ತಂದೆ ಬೇತೇರ್ ತುತ್ತುವೇರಿಯ ಸೀರೆನು ಓ ಪೊಂಜನಕಲೇ ತುತ್ತುದು ಪೋಡು ಬೊಕ ಅಂಜೋವ ಪೊಂಜೋಳೆ ದೃಷ್ಟಿ ಸಾರಿ ಉಂಡು ಅಂದಾಂಡು ಅಣ್ಣ ಏರೆಗ್ ಎಂಕ್ ಅತ್ತ ಅಣ್ಣ ಜಾರೋ ತನಿಕುಲೆ ಸೀರೆ ತುತ್ತಿ ಬಟ್ಟಿಗೆ ಹೊರ್ತಿ ಪೊಣ್ಣ ಪೊಣ್ಣತ್ತ ಅಲೆಡ ರೂಪ ಬೋಡು ಅವ್ವನ್ ರೂಪ ಸಂಪತ್ತು ಆ ಪೊಣ್ಣಗುಂಡ ಅಲ್ಲಿಗೆ ಪರ್ಕಟ ಸೀರೆ ತುತ್ತುಂಡಲ್ಲ ಪೊರ್ಲು ಒಂದೇ ಲೆಕ್ಕ ಅಣ್ಣ ರೂಪ ಚಂದ್ರನ ಪೊಣ್ಣಗ ಎಡ್ಡ ಸೀರೆ ತುತ್ತಾವು ಆ ಒಮ್ಮುಂಡ ಅವು ಪೊರ್ಲು ಆಪುಜಿ ಅತ್ತ ಅಣ್ಣ ಅಂಚಂಡ ಆ ಸೀರೆ ಪೊರ್ಲು ತೋಜಿನ ಎರಡ್ದು ಅವು ಪೊರ್ಲುದ ಪೊಣ್ಣಡ್ದಾವರ ಅಂಚಂಡ ಅವು ಏರು ಪೊರ್ಲುದ ಪೊಣ್ಣು ಅತ್ತ ಅನ್ ಅಂದೆಯ ಓ ಈತ ಪೊರ್ಲುದ ಪೊಣ್ಣು ಈ ಸುಧ ಬರಿ ಟಿಪ್ಪುನಾಗ ನಮ್ಮ ಆಡಿಗೆ ಪುಣ್ಯ ಚ ಒಂಜಿ ಚೂರು ಪಾತೆರ್ದು ಪರಿಚಯ ಮಾತ ಮಲ್ತಣ್ಣ ಕ್ರಮತ್ತೆ ಊರ್ದಾರೋ ಸ್ಯಾನು ಎಲ್ಲದಾನೆಲ್ಲ ತೊಂದರೆ ಉಂಡ ಅಪಕೀರ್ತಿ ಏರೆಗ್ಯ ನಂಕತ್ತ ಅರಸುಲುಗೆ ಪೊಣ್ಣುಗೆ ತುಯ್ಯರಿಗೆ ಸುದೇವರಿಗೆ ಪೋಯರಿಗೆ ಬುಡಿಯರಿಗೆ ಪೋಯರಿಗೆ ಅತ್ತ ಬೊಕ್ಕ ದಾಣೆ ದಾಣೆ ಆಂಡ್ರಿಗೆ ಬರಂದ ಸುದ್ದಿ ಬರು ಬರು ಬಲ್ಲಿ ಈ ಮಲ್ಪ ಉಂಟು ಈ ಮೂಲ ಉಂಟು ಎಲ್ಲ ಮಾತಾಡ್ರ ದಯ ಅತ್ತೆ ಈರೊಂಜಿ ಪಾತೆರ್ನಾಗ ಇರಗೊಂಜಿ ಪ್ರೋತ್ಸಾಹ ಕೊರ್ದು ಇರೊಂಜಿ ಪ್ರೋತ್ಸಾಹ ಅತ್ತುಯ ಒಂಜಿ ನಮ್ಮದ ಉಮೇದ್ ಉಮೇದ್ ಅತ್ತ ಬೋಡವು ಬಲ ತುಕ ತುಕ ಪೊಣ್ಣೆ ಏರು ಯಾನು ಏರು ಈಪನ ಪೊರ್ಲುದಾಯ ಬಜೀ ಪೊಣ್ಣೊಂದು ಪಂಡ ದೇವರ ನಿಕ್ಕು ಕೊರ್ನ ಸುರ್ಪಗು ಯಾನ ಅಪಚಾರ ಮಲ್ತಿಲೆಕಾವು ಓಹೋ ಪೊರ್ಲುದ ಪೊಣ್ಣೆ ಭಾರಿ ಪೊರ್ಲುದ ಪೊಣ್ಣೆ ಅತ್ತ ಪೊಣ್ಣಗ ಪೊರ್ಲು ಇತ್ತಂಡ ಯಾವ ಪೊಣ್ಣಗ ದಾನೆ ಬೋಡು ಮಾತಾಡಬಹುದು ಎಂಚಿನವು ಎಂಚಿನ ತುತ್ತೆರ ಸೀರೆ ಇತ್ತಂಡ ಯಾವಂದು ಪಾಡ್ಯರ ರಾವಕ್ಕೆ ಅತ್ತು ಅತ್ತು ಪದ್ದೈ ಬಂಗಾರ ಅತ್ತು ಅತ್ತು ಬೊಕ ಎಂಚಿನ ಬೊಕ ದಾದವು ವಯ್ಯಾರ ಅನ್ನ ವಯ್ಯಾರ ಒಂಡೆಂಚಿನ ವಯ್ಯಾರ ಒಂಡೆಂಚಿನ ಸೇಲೆ ಸೇಲೆ ಅತ್ತ ವಾ ಪೊಣ್ಣಡ ಸೇಲೆ ಉಂಡ ಆಲೆಗ ಆ ರೂಪಗೂ ಬೆಲೆ ಬತ್ತನೊಂದು ಲೆಕ್ಕ ಅನ್ನ ಅಂಚ ನಿನ್ನನ್ನು ತೂನಗ ನಿನ್ನ ರೂಪಗೂ ಸರಿಯಾಯಿನ ಸೇಲೆ ಉಂಡು ನಿನ್ನಡ ಬಂಗಾರದ ಪುರ್ಪಗು ಎಂಚಿನ ಪರಿಮಳ ಬತ್ತಂಡ ಅಂಚೆನೆ ಅತ್ತ ಓ ಪೊಣ್ಣೆ ಈ ಏರು ಎನ್ನಡ ಪಾತೇರ್ನೇನಾ ಆಯಡ ಪಾತೇರ್ ವೃತ್ಯಾದುಲ್ಲತ್ತೈ ಅಂದು ಏರು ಏರು ಏರಂದು ಮಂಡ ಬೇತೆ ಬೇತೆ ಅರ್ಥ ಉಂಡು. ಅವೇ ರೆಡ್ ರೆಡ್ ಸರ್ತಿ ಏರಂದು ಬೊಕ್ಕೊಂಜಿ ನಿಕ್ಕ ಮದುವೆ ಆತ ಜಿಂಡ ಒಂಜಿ ಸರಿಯಾದ ಪೊರ್ಲುದ ಆಣನೊಟ್ಟುಗು ಏರು ಓಡೆ ಓಡೆ ಮನೆಕ್ ಗೊತ್ತಾಯ್ಜ ನಿನ್ನ ಜೀವನೋಗು ಲಾಪುಂಡು ಈ ಏರಿಂದ ಲಾಪುಂಡು ಇಡೆ ದಾನೆ ಬೈದ ಪುದರೆಂಚ ಅಪ್ಪೆಮ್ಮೆ ಉಲ್ಲೆರಾ ಇಪ್ಪೆರ ಬಲ್ಯ ಇತ್ತಿಂಡ ಏರು ಬೋಡವು ಇಂಚ ಅಪ್ಪೆ ಉಂಡಾ ದಾಗಿಯ ಅತ್ತೆ ಅಪ್ಪೆ ಬೋಡು ಈ ತೊಂಜಿ ಪೊರ್ಲುದ ಪೊಣ್ಣನು ಪೆದ್ದಿನ ಅಪ್ಪೆನ ಪಂಜಿ ಏತು ಮಲ್ಲನೋ ಅತ್ತ ಸೌಭಾಗ್ಯವತ್ಯಾಲು ಅಂಚಾದು ಅಮ್ಮೆ ಅಮ್ಮೆ ಜನ್ಮ ಕೊರಡ್ಡ ಬೊಡ್ಚ ಬೋಡಪ್ಪ ಅತ್ತ ಈ ಶೇಷನ ಓವು ಓವು ಜನ್ಮ ನಾನು ಭೂಮಿ ಪುಡದು ಬತ್ತಣ್ಣ ಆಕಾಶದ ಪುಣ್ಕ ತಿರ್ತಿದ್ಲಾಗಿನ್ನ ಎಂಚಲಾವು ಆತಿ ಈ ಒಂಜಿ ಬತ್ತನ ಉಂಡತ್ತ ಒಂದು ಸಂತೋಷ ಇಂಚ ಎಂಕಲಗಾಯನ ಸಂತೋಷಗು ನಲ್ಲ ಮೆರಗು ಬರೋಡ್ಡ ಏರೊಂದೊಂಜಿ ಪರಿಚಯ ಬಂಡ್ರು ಪರಿಚಯ ಬೋಡೆ ನಿಕ್ಲೆಗ್ ಅಂದು ಯಾನ ಮರಕಡ ಬೋಡುದಾಲು ವೀರ ಪೆರುಗಡೆನ ಮಗಳು ಎನ್ನ ಪುದಾರು ಪದುಮಲೆ ಎಂದು ಮರಗಡ್ತದ ಬತ್ತಿನ ಬಂಡರು ಮರಗಡ್ತ ಬತ್ತನ ನಿನ್ನ ಅಜ್ಜ ಸೈತನೆಕ್ ಮರಕಡಬೂಡು ಹಾ ಮರಕಡಬೂಡು ಪುದರೆಂಚಾಗೆ ಕೆಂಡನ ಎಂಚಿನ ಪೆರ್ಗುಡ ಬಂಡರು ಪೆರ್ಗುಡೆ ನಿನ್ನ ಇಲ್ಲಲೋ ಪೆರ್ಗಡೆ ಹಾ ಪೆರ್ಗಡೆ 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 ವಾ ಪೆರ್ಗಡೆ ವೀರ ಪೆರ್ಗಡೆ ಏರ್ಗೆಂಬೆ ಈರ್ ಪೆರ್ಗಡೆ ಈರತ್ತು ಬೀರ ಪೆರ್ಗಡೆ ಬೀರ ಪೆರ್ಗಡೆ ಹಾ ಹಾ ಬೀರ ಪೆರ್ಗಡೆನ ಮಗಲ ಅಂದ್ ನಿಕ್ ಆತನಿಗೆ ನಮ್ಮೆ ಮತ್ಮನ ಕೆಕ್ಕಳು ತುಣ ಗೊತ್ತಾಪುಜಿ ದಾನೆ ಉದ್ದಂಡು ಅತ್ತೆ ಬೊಕ ಕರಿಯಣಿ ದಾಳ ತೋಜ್ಜವೇ ಮಂಗಲ್ಯ ಸೂತ್ರ ಅನ್ನ ಸೂತ್ರ ಇಜ್ಜಿ ಅಂದ್ ಎಂಜಿನ ಕಾರ್ ತುಂಡಗಳ ಗೊತ್ತಾಪುಂಡು ದಾನೆ ಕಾರ್ ತುಂಡ ಉಣಂಗೆಲ್ ತೋಜ್ಜಿ ಎಂಚಿನ ಕಾರು ಉಣಂಗೆಲ್ ಉಣಂಗೆಲ ದಾನೆ ಸೈತದುಂಡವು ಕಾರಂಗಿಲ ಅಂದೆ ಅತ್ತ ಕಾರಂಗಿಲ ಅಂಚಂಡ ಮದಿಮೆ ಆತಿಜಿ ಆ ಮಾತ ಸಕುನೊಲೆಡ್ದು ಎಂಚಿನ ಸಕುನ ಸಕುನೊಲೆಡ್ದು ಅಲ್ಲಿಗೆ ಆತುಜಿ ಮದಿಮೆ ಆತಿಜಿ ಸೊಟ್ಟ ಅಂದ್ ಅತ್ತ ಅನ್ನ ಕೇನ್ ಗಣ ಕೇನ್ಲೆ ಕೇನ್ಲೆ ಏರು ನಂಗೆ ಕಾಪು ನಾನು ಕೇನ್ಲೆ ನಂಗೆ ಬಂಡ ಈ ಪಾಲುಂಡು ಮೇಟ್ ಇಜ್ಜ ಇರೇಗ್ ಮಲ್ಲಕಲ್ ಪೂರ ಪಾತಿರ್ನಾಗ ನಮ್ಮ ಅಂದ್ ಒಂಜಿ ಸೇರ್ ಸಾರ್ ಈ ಒಂಜಿ ಬೇತೆ ಅಂದ್ ಇಜ್ಜ ಇಟ್ಟು ಒಂಜಿ ಇಂದು ತೂಕ ತೂಕೊಡು ಪಾತಿರ್ ಅತ್ತ ಅನ್ ಕೇನ್ ಬೇ ಕೇನ್ಲೆ ಅಂದೆಯ ದನಲ್ಲ ವ್ಯತ್ಯಾಸ ಅಂಡ ವ್ಯತ್ಯಾಸ ಉಂಡತ್ತ ದಾಲ ಪೋಡಿರ್ಚಿ ಯಾನುಲ್ಲ ಬೂರುಂಡ ಬೋರ್ನ ಒಂಜಿ ನಾಲೈನು ಊರಿನಟ ಯಾನುಲ್ಲ ಬೊಕ್ಕ ದಾಲ ಪೋಡಿರ್ಚಿ ಮಲ್ಲತ್ ಆತು ಕೇನುವೆ ಆತು ಪೊಣ್ಣೆ ಈ ಪಂಡಿನ ವಿಚಾರಡು ಮಾತಾರ್ಥಾಂಡು ಅಂಚಂಡ ಒಂಜಿ ಅರಸು ಮಗಲು ನಮಲ ಚಿಲ್ಲರೆ ಪಡಪೋ ಸತ್ತು ನಮ್ಮ ಒಂಜಿ ಊರದ ಅರಸು ಅಂದ ಉದರೆಂಚ ದುಂಬು ಅರ್ತಿ ಪಾಡಿ ಏ ಎಂಚಿನ ಅರ್ತಿ ಪಾಡಿ ಅಮ್ಮ ಇತ್ತೆ ಇತ್ತೆ ಹಾ ಇತ್ತೆ ನಮ್ಮ ಊರು ದುಂಬು ಕಾಂತೊಟ್ಟು ಕಾಂತೊಟ್ಟು ಇತ್ತೆ ಅರ್ತಿ ಪಾಡಿ ಅರ್ತಿ ಪಾಡಿ ಅಂಚಂಡ ದುಂಬುದಾಯ ಬುಡಿಯಾರಂದು ಪ್ರಶ್ನೆ ಬರ್ಪುಜ ಬರ್ಪುಂಡು ನುಲ ಇಪ್ಪಡು ಅಂದು ಆತಿ ರಡ್ಡು ಕೋಡಿ ಏರೆಗ್ ನಂಗೆ ರಡ್ಡು ಕೋಡಿ ರಡ್ಡು ಕೋಡಿ ಎಂಚಿನ ಅರಸೊತ್ತಿಗೆ ಯಜಮಾನಿಕೆ ರವಿ ಮಾರಲಿ ಏರು ರವಿ ಮಾರಲಿ ನಿಕ್ ಸ್ವಯ ಉಂಡ ಮಾರೆ ಮಾರಲಿ ಆ ಒಂಚೂರು ಕುದ್ದಿ ಅಂಡ ಅಂದೆ ಮಲ್ಲೆತ್ತ ಮಾರಲಿ ಮಾರಲಿ ಆತುಜಿ ನಂಕ್ ನಂಕಲ ಮದಿಮೆ ಆತ ನಿಕ್ಕೆಂಚಿನಯ ಎಂಕ್ ಇರೇನೆ ಬನ್ನಿ ನಂಕ್ ಅಂದು ಎಂಕ್ ಮದುಮೆ ಆತುಜಿ ನಿನ್ನನ್ನು ತೂನಕಲ ಅಂಚೆನೆ ತೋಜುಂಡು ಮದಿಮೆ ಆವಡು ತೋಜುಂಡು ಒಂಜಿ ಗಳಿಗೆ ನಿನ್ನಂಕ್ ಬೊಡ್ಚಿ ಆತಿ ಮದುಮೆನೆ ಆತಿ ಆ ಮನಸಾಂಡ ಈ ಗಳಿಗೆಡು ಇತ್ತೇನೆ ಪುರುಷೋತ್ತಮ ನಿದ್ದಿ ಮುಲ್ಪನೆ ಎಂಚಿನ ಮೂಲೆ ಕೈ ಕೊರಿಯರೆ ತಯಾರು ತಯಾರು ದಾನೆ ಅಭಿಪ್ರಾಯ ಮದಿಮೆನಾ ಕೇನು ನಾವು ತಪ್ಪತ್ತು ದಾ ಎಂದು ಬಂಡ ಇನ್ನು ಮದಿಮೆ ಆವಂದನ ಪೊಣ್ಣು ಅಂಡ ಯಾನು ಮದಿಮೆ ಆವಡು ನಂಡ ಇಂಕಲ ಮನಸ್ಸು ಬೋಡತ್ತಿ ಮಲ್ಪು ಮನಸ್ಸು ಮಲ್ತಂಡ ಒಂದೇ ಪಾತೆರಡು ಪನ್ಪೆ ನಿಕ್ಲೇನಡ ಇಂಚ ಕೇನೋ ಸರಿಯತ್ತು ಯಾನು ಇರೇನು ಮದಿಮೆ ಆಪುಜಿ ಅಂಚಾದ ದಯದೀದು ಇರ್ಪೋಲಿ ಜಾರೋ ದಣಿಕಲೆ ಒರೋನೆ ರಡ್ಡು ಅಭಿಪ್ರಾಯ ಅಂದ್ ಒಂಜಿ ನಿಗುಲು ಕೇನ ಸರಿ ಸರಿ ಅಪಗಂಡ ನಮ್ಮ ತತುಜ ತತಿಜ ಬೆರಿಕ್ ಬತ್ತು ನೆಂಜಿನ ಎಂಕ್ ಮನಸ್ಸಿಜ್ಜಿ ಅಂಚಂಡ ಕೇಣ್ಣ ಸರಿ ಅಂಚಾಪಣೆ ಅವ್ವೇದೆ ಮನಸ್ಸಿಚ್ಚಿನ ಮನಸ್ಸು ಉಂಡು ಮಲ್ಪೆರೆ ನಂಗೆ ತೆರಿಪುಂಡು ಆತಿ ಓಡೆ ಒಪ್ಪ ಬಲತ್ಕಾರದೊಂಜಿ ಮದುವೆ ಉಂಡು ಉರ್ಸೋತ ಮಿಣಿದಿಯರ ಜಿ ಕಾಯ್ಟ್ ಬತ್ತು ಹೋಯ್ತದ ಅಡೇಗೆ ಎಣ್ಮ ನಮೂನೆ ಅವಲೊಂಜಿ ಅಂದ್ ತೂಪುನಿದಾಯ್ದ ಅಂದ್ ಪಾಡಬೇಕಾಯಿ ಅಯ್ಯೋ ಅಯ್ಯೋ ಶರೀರದ ಲಕ್ಷಣ ತುನಗ ನಿನ್ನ ಮೇಯ್ಕೈಟಿತ್ತಿನ ಪದ್ದೈ ಬಂಗಾರನ ತುನಗ ಆಯಂಬೆ ಅಂದ ಮಣಿರಂಕ ನಾರಾಯಿ ಬರ್ಪುಜಿ ಬರ್ಚಿ ಆಂಡ ಈ ಮಲ್ತನಂಚಿನ ಕೆಲಸನ ತೊಂಡ ನಿನ್ನ ಕಾಡು ಬತ್ತದ ಈ ನರಕ ಹಾಕೊಡೊಂದು ತೋಜುನು ಪರಿಸ್ಥಿತಿದ ಒತ್ತಡ ಅನಯ ಜವಂದಿ ಪೊಣ್ಣು ವರ್ತಿಪ್ಪುನೆ ಆಳ ಮೇಲೆ ಕೈಬಾರ್ದು ಬಲತ್ಕಾರ ಮಲ್ಪ ಈ ಏರು ಒಲ್ತೆ ದಯಿಂಚಿನ ಅನ್ಯಾಯ ಮಲ್ತವಣ ಏನನಿಕೆಣ್ಣೆ ಈ ಏರೆಂದು ತುಂಬುವನ್ ಯಾನ ಯಾನಿಂಚಿನ ಅನ್ಯಾಯ ಮಲ್ತನ ತೂದು ತಡೆವನ್ನ ಎತ್ತಿ ಅಂಚಿನಕ್ಕೆ ಸರಿಯಾದ ಶಿಕ್ಷೆ ಕೊರಪುರಂಜಿ ಅಮ್ಮನ ಮಗೆಯ ಅಂದ ಯಾನ್ಲ ಅಂಚನೆ ಇಂಚಿತ್ತನ ಸಂದರ್ಭಡು ಎನ್ನ ಪಾತರು ಒಪ್ಪುಜಿಂಡ ಇಂಚಿತ್ತನ ಪಣ್ಣನು ಒಯ್ಪುನೇನೆ ಯಾನು ಒಯ್ತನ ಕೈ ಕಡುಪುನೇ ಯಾನು ನಿಕ್ಕಲ ಕೈ ಉಂಡೆ ತೂಕ ಪಾರ್ಗದಣಿಕಲೆ ಪಾರ್ಗ. ಧನ್ಯವಾದ ಸ್ವಾಮಿ ದೇವರೇ, ಮಾನ ಪ್ರಾಣ ಎನ್ನ ಸರ್ವದನು ಕಾತಿರಿ ದೇವರೇ. ಸ್ವಾಮಿ ದೇವರೇ, ಮಾನ ಪ್ರಾಣ ಎನ್ನ ಸರ್ವದನು ಕಾತಿರಿ. ಪನ್ನೀರು ಪುದರ್ದಾದ, ಪನ್ನೀರು ಪುದರ್ದಾದ ಎನ್ನ ಮನಸ್ಸು ನಾರಡೆ ನುಡು. ಸ್ವಾಮಿ, ಈರೆಗ್ ಧನ್ಯವಾದಲು. ಪೊಣ್ಣ ಜಲ್ಮನೆ ಕಷ್ಟ, ಮರ್ಯಾದೆ ಒರಿತದ ಎಂಚ ಬದುಕುನೆನೋ ಪನ್ಪನ ಸಮಸ್ಯೆ ಎಂಕ್ ದಾಯೆಂದು ಬಂಡ ಯಾಂದಾಲ ಪರ ಊರ್ದಾಲ ಅತ್ತು ಎಂಕಲ್ನವೇ ಊರಿಂದು ಈ ಊರುಡೆ ಒಂತೆ ತಿರ್ಗೊಂದು ಬರ್ಪೆಂದು ಯಾನು ಪಿದಾಡದ ಬತ್ತಂಡ ಆ ಪರ್ತುಡು ಆ ದುಷ್ಟೆ ಬತ್ತದು ಏನನ್ನು ಪಾತೇರ್ ಪಾದು ಬಲಾತ್ಕಾರ ಮಲ್ಪೆರ ಬತ್ತೆ ಈ ಪರ್ತುಡು ದೇವೇರಿ ಲೆಕ್ಕನೆ ಬತ್ತದು ಉಪಕಾರ ಮಲ್ತಾರೆ. ಈರನ ಈ ಪುಣ್ಯ ಕೆಲಸನು ಯಾನು ಏಪಲ ಮರಪೆರ ಸಾಧ್ಯ ಇಜ್ಜಿ ಐಕಾತ್ರ ಈರನ ಪರಿಚಯ ಎಂಕಾಗತ್ಯ. ಈರು ಏರು ಪುದರು ದಾನೆ ಊರೋ ಇಂಕ್ ಪನ್ವರ ಪಣ್ಕ ಕೆಣೆ ಯಾದಿಡ್ಯಾನ ಕೀಳು ಕೇಳಯ್ಯ, ಯಾದಿಡ್ಯಾನ ಕೀಳು ಕೇಳಯ್ಯ, ಎಂಕ ನಿನನ ಪ್ರೀತಿ ಮಲ್ಪಿಯ ಹಾಕಿಯ ಆದ ಗೆಂಜೆ ಮುಡಿನ ಪೋಲ ನರಮಾಣ್ಯನ ಮೋಣೆ ತುಂಡಾಕಲ್ನ ಯೋಗ್ಯತೆನಿಗೆ ಪಾತ್ರನ ಕೇಂದ್ರ ವಿದ್ಯೆನು ತೆರಿಯೋನೊಲಿಗೆ ವಿದ್ವಾಂಸರಿಗೆ ಆಂಡ ಆತ್ಮಲ್ಲೊಂಜಿ ವಿದ್ವಾಂಸ ಏನ ಅತ್ತನಲ್ಲ ನಿನ್ನ ಪಾತ್ರನ ಕೆನ್ನ ಈ ಬುದ್ಧಿವಂತದಿ ತೆರಿನಾಲು ಬಣಪು ನಿನ್ನ ಅರ್ಥಮಲ್ ತೊಂಡೆ ಆವಾಡು ಯಾನು ಮದಿನ ಮದಿರಗೆ ಬಣಪುನಾರ್ನ ಮಗೆ ಓಹೋ ಜಾತಿಡು ಅವನ ಬಜಿ ತೀರ್ತು ಅಂದ ಬಿರುವೆರ ಜಾತಿಡು ಪುಟ್ಟನಾಯ್ ಆಂಡ ಎನ್ನ ಅಪ್ಪೆ ಬಾರಿ ಮರ್ಯಾದಾರು ಗಂಗಾ ಪೂಜಾರಿ ಬಣಪುನಾರು ಎಂಗ್ಲಿನ ತಾಂಕದು ಮಲ್ಲೆ ಮಲ್ತೇರು ಅಂತ್ಯಾನ ಅವಳು ಸುಕೊಟ್ಟು ಉಳ್ಳೆ ತಿರ್ಕೊಂದು ಬರ್ಕಂದು ಫಿದಾಡ್ದು ಬತ್ತನೆ ಉಲ್ಪ ನಿನ್ನ ಬೊಬ್ಬೆ ಕೇಂದ್ರಿ ಅಂಚ ಪಾರು ಬತ್ತೆ ಆಗ ರಡ್ಡು ಕೊರ್ದು ಬೆರಿ ಬತ್ತೆ ಆಡು ಈ ಏರಿ ಒಲ್ತಾಲು ಬಂಡದು ಗೊತ್ತಾಯ್ಜತ್ತ ನನ ಯಾನ ಪನ್ಪೆ ಹಾ ಮರಕಡ ಬೂಡುದ ವೀರ ಪೆರ್ಗಡೆ ಮಗಳು ಓಹೋ ಪದ್ಮಲೇಂದೆನ್ನ ಪುದರು ಹಾ ಸ್ವಾಮಿ ಹಾ ಯಾನೊಂಜಿ ಕೇನೋಡ ಇರಡ ದಾನೆ ಬೇತೆದಾಲತ್ತು ಹಾ ಇರೇನು ಮದಿಮ್ಯಾಪನ ಆಸೆ ಎಂಕ್ ಹಾ ಆಪರ ಎನ್ನ ಕೈಪತ್ವರ ಉದ್ಧಾರ ಮಲ್ಪರ ಮರಕರ ಬೂಡುದಾಲು ಬಂಡ ಅಂದು ಆರ್ನ ಜಾತಿಯೋ ಒಂದು ಯಾನು ತೆರಿದೆ ಅಂದು ಅರಸು ಮಗಲು ಏನಲಕ್ಕಂತ ಬಿರುವೆರ ಆಣನ ಈ ಮದುಮ್ಯಾಪನಿಂದ ಮಂಡ ನಿಕ್ಕು ಜಾತಿಗೆ ಅಪಮಾನ ನಿನ್ನ ಪೊಣ್ಣ ಶೀಲಗೂ ಕೊರತೆ ಇಂದು ಮಾತ್ರ ಸರಿಯ ಬಣಿಗೆ ಎನ್ನ ಜಾತಿದೇ ನಿನ್ನ ಜಾತಿದಾಲೇನು ಮದುಮ್ಯಾಪುನಿ ಮಂಡ ಇಂದು ಅಪವಾದತ್ತ ಸ್ವಾಮಿ ಯಾನ ಪರಿಚಯ ಮಲ್ಪನಗನೆ ಈರನ ಜಾತಿ ಒಂದು ಕೇಂದ್ರಿಜ್ಜಿ ನೀತಿ ಮಾತ್ರ ಎಂಕ ಮುಖ್ಯ ಈರನ ಗುಣನು ಯಾನು ಮೆಚ್ಚಿದೆ ಈರು ಧರ್ಮಾತ್ಮೆ ಪುಣ್ಯಾತ್ಮೆ ನಿನ್ನ ಮನಸ್ಸು ನಿರ್ಧಾರ ಆಯ್ಬುಕ್ಕೋ ಈರನು ಪ್ರೀತಿ ಮಲ್ತೇನು ಅಂಚಾದು ದಯದೀದು ಈರಡ ನಟ್ಟನು ಏನಿನ ಮದಿ ಮ್ಯಾಲೆ ಕೈ ಬುಡಡೆ ಯಾನು ಮನಸ್ಸು ಮಲ್ತದಾಂಡ ಈರೇನು ಅಪಗ ಈತ ಹಠಬತ್ತೋಣಂದಾಂಡ ಯಾನು ಅಡ್ಡಿ ಬರ್ಪುಜಿ ಆಂಡ ನಿನ್ನ ಅಪ್ಪಾಜಿಡ ಕೇಣಂದ ಯಾನು ಮದುವೆ ಅಪ್ಪನ ತಪ್ಪಾಪುಂಡು ಐಕ್ ಬಡದ ಅರ್ನ ಅಭಿಪ್ರಾಯ ಎಂಚ ಅಂದ ತೆರಿದು ಬೊಕ್ಕ ಯಾನು ಮದುವೆ ಅಪ್ಪೆ ನಿನ್ನ ಇಲ್ಲಡೆ ಪೋಯಿ ಪೋಯಿನ ಮಾಡಿ ಮುಟ್ಟ ಪದುಮೇಲನ ಪಾತ್ರ ಕೇಣದು ಈ ಅರಮನೆಗೆ ಬತ್ತೆ ಎನ್ನ ಜಾತಿ ವಿಷಯನು ತೆರಿದು ತಿರಸ್ಕಾರ ಮಲ್ತೇರಿ ನಿಕ್ಕು ಪೊಣ್ಣು ಕೊರ್ಪುಜಿ ಇಂದು ಬಂಡೇರಿ ಐಕ್ ಭಾಷೆ ಮಾಡದೆ ಕೂಡ್ನ ಸಾವಿರ ಜನತ ಸಭೆತ ನಡುಟು ಯಾನು ಒಂಜತ್ತು ಒಂಜಿ ದಿನ ಈರ್ನ ಮಗಲನ್ನು ಮದುವೆ ಆವೆ ಎಂದು ಭಾಷೆ ಬಾಡ್ದು ಆಲೇನು ಒಯ್ತೊಂದು ಪಿದಾರ್ದೆ ಏನನ್ನು ತಲೆತ್ತನಕ್ಲು ಏರ್ಲದ್ದಿ ಇಲ್ಲಡೆ ಬತ್ತದು ಯಾನು ನಿದಿರಡಿ ಪುನಃ ಹೊರತುಗು ಪಂಜುರ್ಲಿಯೇ ಕನಟ್ಟಿ ಅಂಕ ತೋಜಿದು ಈ ಬಿರುವೆರ ಜಾತದ ಆಣ ಹತ್ತು ಮಗ ಈ ಅರಸು ಮಗೆ ಅರ್ತಿಪಾಡಿದ ಅರಸುನ ಮಗೆ ನಿನ್ನ ಒಪ್ಪಪುಟ್ಟನ ತಂಗಡಿ ಆಲು ಈ ಮದುವೆ ಲೆತ್ತೊಂದು ಬತ್ತನ ನಿನ್ನ ತಪ್ಪು ನಿನ್ನ ತಂಗಡಿಯಿಂದ ಈ ಸ್ವೀಕಾರ ಮಲ್ತು ಸಂತೋಷ ಇಪ್ಪಲ ಮಗ ಅಂದು ಇಂಕ ಅಭಯಗೊಂಡು ಆಂಡ ಯಾನು ಸಾವಿರ ಜನತ ಸಭೆತ ನಟ್ಟು ಭಾಷೆ ಬಾಡ್ದೆ ನನ್ನ ಜನಕ್ಲ ಎದುರು ಯಾನು ಎಂಚ ಮೋಣೆ ದೊಜ್ಪೌಡು ಆಲೇನು ಯಾನು ಭಾಷೆ ಬಾಡಿ ಪ್ರಕಾರ ಮದುವೆ ಆವಡು ಒಪ್ಪಪುಟ್ಟನ ತಂಗಡಿನ ಯಾನು ಮದುವೆ ಆಂಡ ಎನಲಕ್ಕಂತನ ಪಾಪಿಲ ಲೋಕಡುಂಡ ಎನಲಕ್ಕಂತನ ಪಾಪಿನ ಯಾನು ನನ್ನ ಒಡ್ತೊಣ್ಣಿಂದಾಂಡ ಯಾನು ಈ ಭೂಮಿಗೆ ದಿನ್ನ ಹಿಡ್ದಾದು ಆತ್ಮಹತ್ಯೆ ಮಲ್ತೊಣುವೆ ಎನ್ನ ಹಿರಿಯಾಕ್ಲಾಗಿ ತೃಪ್ತಿ ಮಲ್ಪುನೆ ಜೋದೆತ್ತೊಣುವೆ. ಅಯ್ಯೋ ದೇವರೇ, ಉಂದೆಂಚಿನ ಎನ್ನಡ್ದಾರಂಬೇರೆನ ಜೀವ ಪೋಂಡ ಈತ ಮಾತ ಕತೆ ನಡತುಂಡ ನನ್ನ ಯಾನ್ಲಾ ಈ ಪ್ರಪಂಚಡು ಒರಿರಬಲ್ಲಿ ಅಂಚಾದು ಇಂಬೆರೆ ನಮಿತ್ತೇ ಬೋರೊಂದು ಯಾನ್ಲಾ ಜೀವದೆತ್ತೋನ್ವೆ. ಹರ ಹರ ಅರ್ಥ ಆದುಕೊಂಡು ತುಂಡಾರಡ್ಡಿಯಲ್ಲ ಎನ್ನ ಜೋಕುಳು ಪಲೆ ತಂಗಡಿ ಆ ಆತ್ಮಹತ್ಯೆ ಮಲ್ತೊಂಡೇರು ದೇವರ ರೆಡ್ಡಿ ಜೋಕ್ಲಿನ ಕೊರಿಯರು ಸಂತೋಷಿಡುತ್ತೆ ಆಂಡ ಕೊಹಿರನಂಚಿನ ದೇವರೇ ಕೊಣೋ ಎನ್ನ ಕಣ ದುಂಬು. ಅಯ್ಯೋ ಅಪ್ಪೆಮ್ಮೆ ಸೈತದು ಜೋಕುಳು ಬದುಕದಿಪ್ಪೊಳಿ ಆಂಡೆ ಅಪ್ಪೆನ ಕಣ್ಣದುಂಬೆ ಜೋಕುಳು ಸೈಯರವಲ್ಲಿ ಅಯ್ಯನ ತೂಪನ ಜನ ದುರ್ಯೋಗ ವಾ ಅಪ್ಪೆಗಲಾಯಿ ಲೋಕೊಡು ಬರ್ರವಲ್ಲಿ ಯಾನಿಂಚ ಬದುಕುನು ನಾನ ದಾಯ ಬದುಕೊಡು ಎನ್ನ ರಡ್ಡು ಕಣ್ಣುಳಿಲ್ಲ ದೇವರ ದೇತೇರು ಕೈಕುಳನ್ನು ಕಡತೇರಪ್ಪ ಎಂಕ್ ನಾನು ಬದುಕುನು ಆಸೆ ಇಚ್ಚಿ ಕೈ ಪತ್ತನ ಕಣ್ಣಾಣಿ ದುಂಬೆ ಸೆರೆ ಮರಟ್ಟು ಬುರಿದೇರು ಎನ್ನ ಜೋಕುಳಾಯಿ ನನ್ನ ಬುಡಿದು ಪೋಯರು ನಾನು ಯಾಲ್ಲ ಸೈಪುನವೇ ಹೆಡ್ಡೆ ಮದಿರಗೆ ಗೊತ್ತಾಂಡ ಯಾನು ಯಾರೆಂದು ಏನಪ್ಪ ವೈಕುಂಠ ಲೋಕದ ಎತ್ತು ಬತ್ತನ ಪಂಜುರ್ಲಿ ನಿನ್ನ ಕಣ್ಣನಿಗೆ ಕಣಟ್ಟು ತೋಜಿದ ಬತ್ತನಾಯ ಯಾನು ಮಾಡ ಕಟ್ಟಾದ ನಮ್ಮೊಂದು ಬರ್ಪರ ಅಂಚಾನ ಮಾತ್ರ ನಿಕ್ಕು ಸುಖ ದಿಕ್ಕು ವಾ ನಿರ್ಧಾರ ಎನ್ನ ಜೋಕ್ಲು ಪರಲೋಕ ಸೇರಿಯರು ಎನ್ನ ಕೈಬತ್ತನ ಕಣ್ಣಾಡಿ ಸೆರೆಮನಿಟ್ಟು ಪುರಿಯರು ಎಂಕಿ ಈ ಕಷ್ಟ ಬತ್ತಂಡು ಎನ್ನ ತಪ್ಪಾಂಡು ಕ್ಷಮೆ ಕೊರು ನಿನ್ನ ನಂಬುವೆ.